ಸ್ಪಂದನದ ಮಾತೆ ವೀಕ್ಷಕರಿಲ್ಲ ದೀಪಾವಳಿ ಪರ್ಬ ತುಡರ ಪರ್ಬ ಪನ್ಪಿನ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಸುಸ್ವಾಗತ. ತುಳುನಾಡು ಪರಶುರಾಮನ ಸೃಷ್ಟಿದ ತುಳುನಾಡು ಮೂಲು ಆಚರಣೆ ಮಲ್ಪುನಂಚಿನ ಒವ್ವೇ ಪರ್ಬ ಇಪ್ಪಡು. ತುಳುನಾಡು ಪನ್ನಗ ಒಂಚೂರು ಆಚರಣೆ ಇಪ್ಪಡು, ಐತ ಕೃತಿ ಅಂಚನೆ ಐತ ಒಂಜಿ ಆರಾಧನೆ ಕ್ರಮ ಐತನ ಹಿನ್ನೆಲೆ ಚೂರು ವಿಭಿನ್ನವಾದಿಪ್ಪುನು. ವೈದಿಕ ವಿಧಾನ ಎಂಚಿನನೇ ಇಪ್ಪು, ಅಂಚನೆ ಈ ತುಳುನಾಡದ ಆಚರಣೆ ಪನ್ಪುನಾಗ ಚೂರು ಬದಲಾವಣೆ ಇಪ್ಪುಂಡು, ಅಂಚನೆ ವಿಶಿಷ್ಟವಾಯಿನಂಚಿನ ಒಂದು ಹಿನ್ನೆಲೆ ಇಪ್ಪುಂಡು. ಅವು ಹಿನ್ನೆಲೆ ದಾದ ಈ ದೀಪಾವಳಿ ಸಂಭ್ರಮ, ದೀಪಾವಳಿ ಪರ್ಬ ಅಂಚನೆ ಎಂಕಲ್ನ ತುಳುನಾಡದು ತುಡಾರ ಪರ್ಬ ಪನ್ಪ. ತುಡಾರ ಪರ್ಬ ದೀಪಾವಳಿ ಪರ್ಬ ದಾದ ವಿಭಿನ್ನತೆ ಒಂದಿನ ಮಾತೆನ್ಲ ಎಂಕುಲು ಈ ಕಾರ್ಯಕ್ರಮಡು ತೆರೆಯುವ ಪ್ರಯತ್ನ ಮಲ್ಪ. ಅಂಚನೆ ಈ ತುಡಾರ ಪರ್ಬದ ವಿಶೇಷತೆ, ದೀಪಾವಳಿದ ವಿಶೇಷತೆ, ಹಿನ್ನೆಲೆ, ಆಚರಣೆ ಒಂದೇತ ಮಾತಲ ಬಗ್ಗೆ ಪಂಡ್ರೆ ಎಂಕಲ್ನ ಬಿನ್ನೆರ್ ಬೈದರು ಜನಪದ ವಿದ್ವಾಂಸರಾಯನಂಚಿನ ಬನ್ನಂಜೆ ಬಾಬು ಅಮೀನ್ ಮೇರೆ ಕಾರ್ಯಕ್ರಮಗೂ ಮೋಕೆನು ಎದುಕೊನೊಂದುಲ್ಲೆ. ಅಂಚನೆ ತುಡಾರ ಪರ್ಬ ದೀಪಾವಳಿ ಪರ್ಬದ ಶುಭಾಶಯರು ಹಿರಿಯರು. ಅಂಚನೆ ದೀಪಾವಳಿ ಪರ್ಬ ತುಡರ ಪರ್ಬ ತುಳುನಾಡದು ತುಡರ ಪರ್ಬಂದೇ ಎಂಕುಲು ಸಂಭ್ರಮದಿಂಚಿ ಮಲ್ತೊಂಬ. ಅಂಚನೆ ಮೂಜಿ ದಿನದ ಪರ್ಬ, ಸುರುತ್ತ ದಿನ, ರಡ್ನೇ ದಿನ, ಮೂಜನೇ ದಿನ ಎಂಕುಲು ಸಂಭ್ರಮ ಮಲ್ತೊಂದಿಲ್ಲ. ಹಿರಿಯರಡಕ್ಕೆ ಏನೊಂದುಲ್ಲೆ ತುಡರ ಪರ್ಬ ದಾದದ ವಿಶೇಷತೆ ಅವೇನು ಸುರುಮಲ್ಪೊಟ್ಟ ತುಳುನಾಡು ತೆನ್ಕಾಯಿ ರಾಮೇಶ್ವರಡ್ದು ಬಡಕಾಯಿ ಅಂಕೋಲ ಮುಟ್ಟ ಅಂದ್ ಕಡಲ್ದ ಕರೆಡ್ದು ಪಶ್ಚಿಮ ಘಟ್ಟದ ಮೂಲ ಮುಟ್ಟ ವಿಶೇಷವಾದ ಸಾಂಸ್ಕೃತಿಕ ತುಳುನಾಡು ಒಂದು ಕಾಲ ಹಿಡಿತಾನೆ. ನಮ್ಮಡೆಗೆ ಬೇತೆ ಬೇತೆ ಜನ ಉಲೈ ಬರೋಡು ದುಂಬು ನಮ್ಮ ಮುಲ್ಪ ಪೂರ್ತಿ ತುಳುವೆರೆ ತುಳುವೆರೆ ಆಚರಣೆ ಇತ್ತಿನ ಕಾಲ ಇತ್ತೇನೆ. ಆ ಕಾಲು ಗಂಜಿ ಪೊರ್ಲು ಬೇತೇನೆ ಇತ್ತ ಪೂರ ಬೇರೆಕೆದ ಗಂಜಿಗೆ ನಮ್ಮ ಗುರ್ಕೇಡು ಮಲ್ಲ ಗುರ್ಕೇಡು ಬೇಯ್ಪಿನ ಗಂಜಿಗೆ ಕುಡು ಬೇತೆ ಬೇತೆ ಉರ್ದು ಬೇತೆ ಬೇತೆ ಕಡೆದು ಪಾಡ್ದು ರಾಗಿ ಅವಳು ಕುಡು ಅವಳು ಬೇರೆಕೆದ ಗಂಜಿ ಬಣ್ಪಾವು. ಅಂಚನ್ ಪಂಡ ಕಾಲ ಬದಲಾವಂದೇ ಪೋನಾಗ ಚೂರು ಆಚರಣೆ ಎಲ್ಲ ವಿಭಿನ್ನ ಒಂದೇ ಅನಿವಾರ್ಯ ಅನಿವಾರ್ಯ. ಅಂಚಾದ ಮುಖ್ಯವಾದ ನಮ್ಮ ಮುಲ್ಪ ಕೂಡು ಕುಟುಂಬದ ಹೆಚ್ಚಿಗೆ ಅದು ಮಾತೃ ಪ್ರಧಾನ ಅಪ್ಪೆ ಮೂಲದ ಕೂಡು ಕುಟುಂಬ ವೈಜ್ಞ ಅಪ್ಪೆ ಮೂಲದ ಆ ಕೂಡು ಕುಟುಂಬಡು ಇತ್ತಿನ ಪತ್ತಿ ಅಲ್ಪ ಜನ ಸುತ್ತುಮದಲ್ದ ಇಲ್ಲಡು ಬದುಕೊಂಡಿತ್ತಿನ ಕಾಲ. ನಂಗೆ ಕೃಷಿಯೇ ಮೂಲ. ಬಂಜಿದ ಪೂಜಾರಿ ಒಂಜಿ ಕೃಷಿ, ಕಾಡುತ್ಪತ್ತಿ, ತತ್ತಿನ ಮೀನು ಮೀನು ಮೂಜೆ ನಮ್ಮ ಬಂಜಿದ ಕುಜಾಟ್ನಿಗೆ ಇತಲಕ ಆ ಪಿಜ್ಜಾ ಬರ್ಗರ್ ಓಲ ಸಿಕ್ಕುನ ಕಾಲತ್. ಆ ಕಾಲೋಡು ಕೂಡು ಕುಟುಂಬ ಪಣ್ಣಗ ನೈತಿಕವಾಯಿನ ಹೊಣೆಗಾರಿಕೆ ಇಲ್ಲಡಿತ್ತಿನ ಗುರ್ಕಾರ್ದಿ ಬಕ್ಕ ಗುರ್ಕಾರ ಇತ್ತಿನ ಎನ್ಪ ಜನ ಇತ್ತಿನ ಒಂಜಿ ಕುಟುಂಬನ್ಲ ಹಗಲು ಕೈ ಪುಂಡಿದೊಲ ಪಸೊಂದು ಹಗಲೇನು ಒಂಜಿ ರೀತಿ ಸುಧಾರ್ತೊಂದು. ನಮ್ಮ ಇಡೀ ತುಳುನಾಡು ಕೃಷಿ ಸಂಪ್ರದಾಯ, ನಮ್ಮ ಕೃಷಿ ಸಂಸ್ಕೃತಿ ಬುಳೆದ್ನಾಗಲ್ ನಮ್ಮ ಕೃಷಿ ಸಂಸ್ಕೃತಿ ಅಂಜನೆ ಕೃಷಿ ಪ್ರಧಾನ, ಕೃಷಿ ಪ್ರಧಾನ, ಕೃಷಿ ಸಂಸ್ಕೃತಿ ಪ್ರಧಾನ, ಕೃಷಿ ಪ್ರಧಾನ. ಮುಲ್ಪ ಬುಳೆಣ್ಣ ಮಾತ್ರ ಬಜ್ಜೆ ಗುಜಾತ್ನೆ ಇಚ್ಚಿ ಪಣ್ಣದ ದಾಲೆ ಇತ ಬೋಡನೆ ಆತು ಒಲ್ಪಣ್ಲ ಅಂಗಡಿ ಅಕ್ಕಿ ಬಂಗಡಿ ಮೀನು ಇತ ಐಕ್ ವ್ಯತ್ಯಾಸ ಉಂಟು. ಆಯ್ನೇಟ ಅವರ ನಮ್ಮ ಬುಳೆಪಿಂಚಿತ್ತಿನ ಆ ಬುಳೆಕ್ ಅವು ಏರು ಕಾರಣನ ಭೂಮಿ ಅಪ್ಪೆ, ಭೂಮಿ ಅಪ್ಪೆ ನಂಗೆ ಪೆತ್ತದಿನ ಅಪ್ಪೆ ಒಂಜಾಂಡ ಭೂಮಿ ಅಪ್ಪೆ ನಮ್ಮನ್ನು ತೊಟ್ಟಿಲ್ದ ಪಸ ತೂಂಕುನ ಅಪ್ಪೆ. ಈ ಭೂಮಿ ಅಪ್ಪೆನು ಪೂಜೆ ಮಲ್ಪುನ ಒಂಚಿನ ವಿಶಿಷ್ಟ ಪರ್ಬನೆ ದೀಪಾವಳಿ. ದೀಪಾವಳಿ ಖಂಡಿತ ದೀಪಾವಳಿ ಇಲ್ಲತ್ತ ದೀಪಾವಳಿ ತುಳು ಟಾಂಡ ದೀಪಾವಳಿ ದೀಪಾವಳಿ ದೀನ ಪೊಲಿ ಪೊಲಿ ಪಣ್ಣಗ ಪೊಲ್ಸು ಇಲ್ಲಾಗ ಸಂಪೂರ್ಣವಾದ ಉದ್ಭವದ ದ್ಯೋತಕ. ಈ ದೀಪಾವಳಿ ಪರ್ವನು ಮೂಜಿ ವಿಂಗಡಣೆ ಆದ ಮಲ್ದೇರು ಮೂಜಿ ದಿನವಾದ ಆಚರಣೆ ಮಲ್ಪ. ದುಂಬತ್ತದಾನಿ ತುಡರ್ ಪರ್ಬ ನಿಜವಾದ ಪಣ್ಪುಣ್ಣ ಮುಲ್ಕಿಡ್ ದಂಚಿ ಇನ್ನೇನು ತುಡರ್ ಪರ್ಬಂದೇ ಪಣ್ಪೇರು ನಮ್ಮ ಮುಲ್ಪ ದೀಪಾವಳಿ ಪರ್ಬ. ದೀಪಾವಳಿ ಪರ್ಬ ಐಗೆ ಹೆಚ್ಚಿಗೆ ವ್ಯತ್ಯಾಸ ಇಜ್ಜಿ ತುಡರ್ ಪರ್ಬಗುಲ ದೀಪಾವಳಿಗೆ ಹೆಚ್ಚಿಗೆ ವ್ಯತ್ಯಾಸ ಇಜ್ಜಿ. ಅಲ್ಪ ತೂಟದ ಒಂಜಿ ಪರ್ಬ ಉಂಡು ಅಲ್ಪ ಅವೆಲ್ಲ ತೂಟದ ಪರ್ಬ ಆನಿ ಆನಿ ಜವಣರು ಒಂಜಿ ಮನಸ್ಸು ಖುಷಿಗೋಸ್ಕರ ಸಂತೋಷಗೋಸ್ಕರ ತೂಟೆ ಹಾಕೊಂಡು ಮತ್ತೆ ಗೊಬ್ಬುನ ಒಂಜಿ ಕ್ರಮ ಉಂಟು. ಅವು ಕೆಲವಾದ ದೇವಸ್ಥಾನಡ್ಲ ಅಂತಿಮವಾದ ಜಲಕ್ಕೋಗು ಪೋಪಿನ ಉಂಡು ದೇವರು ಅದಕ್ಕೆ ಈ ತೂಟೆದಾರು ಬಂತ ಗೊಬ್ಬುದು ಅವು ಒಂಜಿ ಪೊರ್ಲುದ ಪರ್ಬನೆ ಅವಳ ಅವಳ ಅವು ತುಡರ್ ಪರ್ಬ. ಈ ದೀಪಾವಳಿನ ಅಲ್ಪ ತುಡರ್ ಪರ್ಬ ಅಂದು ಲೆಪ್ಪುವೆರ್. ಈ ಸೈತಿನಗಲ್ನ ಪರ್ಬಡು ಶುರುವಾಪಂ ಅಂದ್ ಖಂಡಿತವಾದ್ಲ. ಕೂಡು ಕುಟುಂಬಗು ದುಂಬದ ಕಾಲುಡು ಒಂಜಿ ಕುಟುಂಬಡು ಕನಿಷ್ಠ ಒರಿ ಇರುವೆರು ಮದುವೆ ಅವಂದೇನೆ ಇತ್ತೇರು. ಬ್ರಹ್ಮಚಾರಿಲೆ ಅದು ಇತ್ತೇರು ಬ್ರಹ್ಮಚಾರಿಲ ಅದು ಎರಡು ಆಣು ಸಂತಾನ ಇಡೀ ಕುಟುಂಬದ ಎಡ್ಡಪ್ಪನೇ ಬಯಕುನಗಲು ತುಂಬದ ಕಾಳುಡೆ ಇಂಚಿನ ಗೊತ್ತುಂಡೆ ಎನ್ನವು ಪಣಪಿನದ ಆಲೋಚಿ ಕುಟುಂಬೋಡು ಎಂಕಲ್ ನಾವು ಬೊಕ್ಕ ಕುಟುಂಬಕ್ಕೋಸ್ಕರ ಸರ್ವಸ್ವಲೆ ತ್ಯಾಗ ಮಲ್ಪುನು ಅಗಲ್ ಬೆನ್ಪಿನಿ ತಿನ್ಪಿನಿ ಬೆನ್ಪಿನಿ ತಿನ್ಪಿನಿ ತೋಟೋಡ ಕಂಡೋಡ ಕರುಮದ ಬಿತ್ತಲ್ಡ ಕಂಡು ಅಗಲ್ ಬೆನೊಂದೇ ಉಪ್ಪುನು ರಾತ್ರಿ ಪಗಲ್ ಉನ್ಪಿನ ಚಿಂತೆ ಚಿಂತನದ ಅಂತ ಬೆನ್ಪಿನಿ ಆ ಬೆನ್ಪಿಂತ ಪೊರ್ತುಡು ಏತು ಬೆಂದೆರಡಲ್ಲ ಇಲ್ಲದ ಆಯ್ತಿರ ದುಂಬು ಇರಗೊಂಜಿ ಪೊದು ಮಲ್ಪುಂಡ ಈ ವಾಯಿಲ್ಲಡು ಪುಟ್ಟದ ಮೈದಿನ ಬಾಲೆ ಮಗ ಅಂದ್ ಕೇಳ್ನು ಇನ್ನ ಇನ್ನ ಕ್ವಾಲಿಫಿಕೇಶನ್ ಕೇಳ್ನತ್ತು ಏತು ಎಂ ಬಿ ಎನ ಅಥವಾ ಇನ್ಫೋಸಿಸ ಕಂಪ್ಯೂಟರ್ ಸೈನ್ಸ್ ಕೇಳ್ನತ್ತು ವಾಯಿಲ್ಲಡು ಹಾ ಕೊರಗ ಶೆಟ್ರು ಆಯ್ತು ಪೂಜಾರಿ ಕ್ಯಾಂಪ ಮಡ್ಡೇಲೆ ಆ ಕುಟುಂಬನಾಗ ಆ ಊರುಡು ಎತ್ತರಡು ಮಾತೆರ್ಲ ಒತ್ತೊಮ್ಮಿಂಚಿತ್ತಿನ ಒಂಜಿ ಕುಟುಂಬ ಏತು ಒಗ್ಗಟ್ಟುಡು ಏತು ಒಗ್ಗಟ್ಟು ಪತ್ತೇರಿ ಕೂಟೋಡು ಅಗಲಿಗೆ ನ್ಯಾಯ ಚಾವಡಿಡು ಒಂಜಿ ಮರ್ಯಾದೆ ಇತ್ತು ಮರ್ಯಾದೆ ಪತ್ತೇರಿ ಕೂಟನ 10 ಸಂಸ್ಥರ ಸಭೆ ಸಭೆ ಅವೇ ಪಂಚಾಯತ್ ಪಂಚಾಯತ್ ಐಟ್ ಏರ್ಲ ತತ್ತು ನಡತಡ ಆಗ ಅಲ್ಪನೆ ದಂಡ ಪಾಡೊಂದು ಪಟ್ಲೇರು ಗಿಟ್ಲೇರು ಅಕುಲು ಮುಕುಲು ಪನ್ಪುನ ಬಾರಿ ಪೊರ್ಲು ಬಾರಿ ಪೊರ್ಲು ಬಾರಿ ಪೊರ್ಲು ಇನಿಕಲ ಅವು ಅತ್ಯಂತ ಸ್ಮರಣೀಯ ಬಾರಿ ನೆನಪು ಮಲ್ಪೊಡಾಯ್ನ ಈ ತೀರ್ಪೋಯಿನಾನಿ ಸಂದುದು ಪೋತಿನ ಹಿರಿಯರುಪಾಡು ಕಿರಿಯರುಪಾಡು ತುಳುವೆರು ತುಳುವೆರು ಇಡೀ ತುಳುವ ಜನಾಂಗ ಇನ್ನು ಮಿಶ್ರ ಸಂಸ್ಕೃತಿ ಅದು ನಾವು ಬೇತೆ ಬೇತೆ ಮಲ್ಪ ಆಂಡ ತುಳುವೆರು ನಿಜವಾಯಿಂಚಿತ್ತಿನ ರೀತಿಡು ಎಂಕಲು ಮೋಕ್ಷನು ನಂಬುಜ ಎಂಕಲು ತೀರ್ಪೋಯಿನ ಬೊಕ್ಕ ಕುಲೇನು 13 ದಾನಿ ಸುಡಲಿಗೆ ನೊಪ್ಪುಬಾರ್ದು ಅಲ್ಪಡ್ದು ಮಧ್ಯಾಹ್ನ ಪ್ರಾರ್ಥನೆ ಮಲ್ತೋಣುವ ಇನಿ ಮಲ್ತಿಂಚಿತ್ತಿನ ಮುಲ್ಪ ಸ್ವೀಕಾರ ಮಲ್ತದು ಬಯ್ಯಾಗ ಉಲೈ ಬರೋಡು ಬಯ್ಯಾಗ ಒಂಜಿ ಚೂರು ಆನಿ ಮುಟ್ಟ ಚಪ್ಪೆ 13 ದಿನಲ ಇಲ್ಲಡೆ ಮೀನು ಕಟ್ ಮಲ್ಪೆರಿಜ್ಜಿ ಅದ್ರ ಓವುಲ ಮಾಂಸಾಹಾರ ನಿಜ್ಜಿ ಆನಿ ಮುಟ್ಟ ಚಪ್ಪೆ ಆನಿ ಕೋಳಿ ಮೀನು ಮಲ್ತದು ಲೇನು ಉಲಾಯಿಲೆ ಎತ್ತದು ಹೊಸತು ಕುಂಟು ದೀದು ಅದಕ್ಕೆ ಬಂಗಾರ ಬಚ್ಚಿರಿ ಅವನು ಮಾತ್ರ ದೀದು ಪ್ರಾರ್ಥನೆ ಮಲ್ತೋಡು ಇದು ಮುಟ್ಟ ಪಿದ ಹಿಡಿ ತಿಂಚಿತ್ತಿನ ಕುಳೆ ಜಲಕಾದು ಮೈಲ ಮಾತದು ಮಡಿ ತೂತುದು ಉಲೈ ಬರ್ತದು ಮಿಸಲು ಸ್ವೀಕಾರ ಮಲ್ಪೋಡು ಬಂದು ಆಗಲಿ ನಿರಂತರ ಇಲ್ಲಡು ಉಪ್ಪುವೇರು ಸಾವಿರ ಸಾವಿರ ವರ್ಷದ ಗಲೆಲ್ಲ ಅಲ್ಪನೆ ಸದಸ್ಯತನ ರೆಕಾರ್ಡ್ ಉಪ್ಪುಂಡು ನಮ್ಮ ಈ ಕಾಶಿಲಜ್ಜಿ ರಾಮೇಶ್ವರಲಜ್ಜಿ ಕಕ್ಕೆ ನುಪ್ಪುದೀಪಿನಲಜ್ಜಿ ರಾಜಿ ಪಂಡ ತುಳುನಾಡು ದೈವ ದೇವೆರು ನಾಗಾರಾಧನೆ ಅಂಚನೆ ಅವಿಡ್ದೆಂಕುಲು ಜಾಸ್ತಿ ಮಾನ ಕೊರ್ಪನು ಮರ್ಯಾದೆ ಕೊರ್ಪನು ಭಕ್ತಿಡು ಮಲ್ಪನು ಪಿತೃ ಕಾರ್ಯಲು ಅಂಚನೆ ಪರ್ಬ ಈ ತುಡರ ಪರ್ಬ ಸುರು ಆಪುನೆ ಒಂದು ಪಿತೃ ಕಾರ್ಯ ಅಂದ ತೀರ್ಪೋತಿನ ಹಿರಿಯರ ಆನಿ ಮಂಜಲ್ ದರ್ತೆ ಕಡುಬುಂಡು ಕಡುಬು ಉಂಡು ಅವು ನಿಜವಾದ ಪಂಡ್ಪುಂಡ ಬ್ರಾಹ್ಮಣರು ಜನಿವಾರ ಮಾಡ್ದಿನಾಗಲು ನಾಗರ ಪಂಚಮಿ ಮಲ್ಪುವೇರು ನಾಗರ ಪಂಚಮಿ ಎಂಕಲು ಅವೇನು ತಿಂದ್ರೆಗಿಜ್ಜಿ ತೀರ್ಪೋತಿನಗಲಿಗೆ ಬಳಸ ಮುಟ್ಟ ಮಂಜೋಳು ಒಂಜಿ ನಮೂನೆ ಔಷಧೀಯ ವಾಯಿನ ಗುಣ ಇತ್ತಿನ ಉಂಡು ಆ ಮಂಜೋಳದ ಇರತ್ತ ಕಡುಬುಡ್ಲ ಒಂಜಿ ಔಷಧೀಯ ವಾಯಿನ ಗುಣ ಉಂಡು ಆನಿಗೆ ಮಂಜೋಳ ತರ್ತೆ ಅವಡು ಭಾರತ ಕಾಯ್ದ ಕಟಿಪ ಅವಡು ಮೀನು ಅವಡು ದಾಯಿನಗ ತೀರ್ಪೋತಿನಗಲಿಗೆ ನಮ್ಮ ತೀರ್ಪೋತಿನ ಆ ಬೊಜ್ಜದ ಐನ ಬಳಸುವನ ಅವೇ ಅಟ್ಟಿಲ್ ಅವೇ ಅಟ್ಟಿಲ್ ಆನಿ ಮಲ್ಪುನು ಆನಿ ಮಲ್ತದು ಬಳಸುದೀದು ತೀರ್ಪೋತಿನಗಲಿ ಬಳಸ್ತಿದ್ದು ಇಡೀ ಕುಟುಂಬ ಪ್ರಾರ್ಥನೆ ಮಲ್ತೊಂಡು ಮಾತ ಸದಸ್ಯರು ಅಲ್ಪೊಲ್ಲೇರು ಅಕಲು ಆಶೀರ್ವಾದ ಮಲ್ಪೆಂದು ಬಲವಾಯಿನ ನಂಬಳಿಗೆ ಅನ್ ಇಂದು ಐತಿನಗಲ್ನ ಪರ್ಬ ಈ ರೀತಿಡು ಪ್ರತಿ ವರ್ಷಲ ತೀರ್ಪೋತಿನಗಲಿಗೆ ಎನ್ನ ಪರ ಊರುಡುತ್ತಿನ ಪರ ಜೋಕುಲಿಗೆ ಯಾಪ ತೀರ್ಪೋಯಿನ ಆಮೇಲೆ ಆದಿತ್ಯವಾರದಾನೆ ಆದಿತ್ಯವಾರದಾನೆ ಬಳಸಲಿ ಈತ ಒಂಜಿ ಕೂಡ ನಮ್ಮ ವೈದಿಕನು ಹೆಚ್ಚಿಗೆ ಅದು ವೈದಿಕದ ಬೆತ್ತಡಿಬೋದು ಪರ್ಬ ಆನಿಯ ಪರ್ಬ ನೀನಿಯ ಅಮಾವಾಸ್ಯೆ ಅಮಾವಾಸ್ಯೆ ಇತ್ತಿನಾನೇ ಭೂಮಿಗೆ ಒಲ್ಪ ದೀಪಿನ ಈ ತಾಂಡ್ ಮರುದಿನ ದೀಪಾವಳಿ ಪರ್ಬ ದೀಪಾವಳಿ ಪರ್ಬ ದೀಪಾವಳಿ ಪರ್ಬ ಬಲೀಂದ್ರನು ಸ್ಮರಣೆ ಮಲ್ಪನು ಭೂಮಿಗೆ ಬೊಲ್ಪ ದೀಪಿನಿ ತುಳಸಿ ದೇವರಿಗೆ ತುಳಸಿಗೆ ಪೂಜೆ ಮಲ್ಪನು ಒಂದು ತುಡರ್ ತೋಜವನು ಇನ್ನು ಪೂರ ಈ ದೀಪಾವಳಿ ಪರ್ಬದ ಅಂಗ ಆನಿ ಪುಲ್ಲರ ಕಾಂಡೆ ಲಕ್ಕಿಯರು ಪೊಂಜೆಗೆ ಮಾತ್ರ ಅಲ್ಪ ಅಲ್ಪ ಅಂಬಿ ಅಡಿಪುನವು ನಿರ್ಮಲ ಮಲ್ಪುನವು ಇತ್ತೆ ಬರ್ಸ ತೆಂಪಡೆ ಉಂತೋಜಿ ಮುಲ್ಪ ಧಾರಾಕಾರ ಬರೋಂದುಂಡು ಬರ್ಸ ಇಜಿನ ಬರ್ಸ ಬರ್ಪಿಜಿ ಗಟ್ಟಿ ಆಪುಂಡು ಅಲ್ಪ ಕೇಯಿ ಮಾತ ಕೋಟು ರಾಶಿ ರಾಶಿ ಉಪ್ಪುಂಡು ಭಾರತ ರಾಶಿ ದೀಪಾವಳಿ ಪರ್ಬನ ದೇವದಕನೆ ಈ ದೀಪಾವಳಿ ಪರ್ಬ ಆಚರಣೆ ಮಲ್ಪುನ ಏನನ್ನಾಗ ತುಳುನಾಡು ಮಲ್ಲಾಡು ಪಸಿನ ಬಡ ಮುಟ್ಟ ಮಾತರ್ನ ಮೋನೆಲ್ಲ ತೆಲಿಕೆ ಪೋಣು ತೆಲಿಕೆ ದೀಪಾವಳಿ ಪನ್ಪುನಂಚಿನ ಖುಷಿ ಒಂಜಿ ಖುಷಿ ಎಂಚ ಖುಷಿ ಇನ್ನಾಗ ಅನುಕೂಲದ ಅಂತೀನಿ ಒಂಜಿ ಕೂಲಿ ಒಕ್ಕೆಲ್ದೆ ಒಂಜಿ ಮುಡಿ ಅರಿನ್ ಆಟಿಡು ಪೊಲಿಕ್ ಪನ್ಪಿನ ಪೊಲಿಕ್ ಕೊಣಪಿನ ಒಂಜಿ ಮುಡಿನ ದೀಪಾವಳಿ ಪರ್ವದ ಹೊರತು ರಡ್ಡು ಮುಡಿನ ಕೊರ್ಪಿನ ಆ ಷರತ್ತು ಕರಾರು ಪ್ರಕಾರವಾದ ಕೊಣಪಿನ ಆಯೆ ಬೆಂದು ದಾಂಡಲ ಒಂಜಿ ಮುಡಿಗೆ ರಡ್ಡು ಮುಡಿ ಕೊರ್ಪಿನ ಧೈರ್ಯ ಪೋಣು ಮೀನಿಲಿಕ್ಕೆ ಕೆಲಸ ಆಯನ ಮೋನೆಡ್ಲ ಒಂದು ತೆಲಿಕೆ ಬರೇ ಕೂಲಿ ಒಕ್ಕೆಲ್ದ ಬೆನ್ನು ತಿನ್ಪಿನ ಎಡ ಬೆನ್ನಿದ ಎಡ ಜಮೀನ್ದಾರಡ ಮಾತಾಡಲಿ ಎಡ್ಡ ಪುಳೆ ಅಂಡ ಖುಷಿಯ ಖುಷಿ ಎಡ್ಡ ಪುಳೆ ಆ ಒಂದು ಲತ್ತನು ಭೂಮಿ ಅಪ್ಪೆ ಒಂಜಿ ಒಂಜಿ ಬಾರ್ ದಕ್ಕಿಗುಳ್ಳೆ ಈತು ಕೊರಲಾಪುಣು ಎಂಚಿತ್ತಿನ ಒಂಜಿ ಸ್ವಾರ್ಥ ನಿಸ್ವಾರ್ಥವಾಯಿನ ಅಪ್ಪಂಡ ಈ ಜನ್ಮಗೆ ಅಪ್ಪನೇ ಶ್ರೇಷ್ಠ ನಂಗೆ ಆಯ್ನಿಟ್ಟವರ ಮಾತೆರೆಗಳ ಖುಷಿ ಬೆನ್ನಿದಗಲ್ನ ಇಲ್ಲಡು ಕನಿಷ್ಠ ದುಮ್ಮು 300 ಎಕರೆ 300 ಎಕರೆ 300 ಕೊಯ್ಲತ್ತು ಎಕರೆ ಎಕರೆ 300 ಎಕರೆ ಭೂಮಿ ಆ ಜಮೀನ್ದಾರನಾಗಲಿ ಮತ್ತು ಭಾರಿ ಖುಷಿ ಒಕ್ಕಲ್ದಾಗಲೆಲ್ಲ ಖುಷಿ ಕೂಲಿ ಬೆನ್ಪಿನ ಎಲ್ಲ ಖುಷಿ ಕಾಂಡೆ ಕಾಂಡೆ ಪೂರಾ ಅಂಬೆ ಆಡ್ತೀರಿ ಭಾರಿ ಪೊರ್ಲು ಮಲ್ತೀರಿ ನಗ ಪರ್ಬ ಒಂಜಿನ ಮನೆಡು ಲಕ್ಷ್ಮಿ ಅಪ್ಪೆ ಉಲಾಯಿ ಬರ್ಪಿನಿ ಆತ ಖುಷಿ ಆತ ಖುಷಿ ಕಾಂಡೆ ಪೂರ ಒಂದು ಮಲ್ತೇರು ತುಳಸಿ ಕಟ್ಟೆದು ಸುತ್ತ ಹೊಸ ಮಣ್ಣು ಇತರ ಲೆಕ್ಕ ಸಿಮೆಂಟ್ದ ತುಳಸಿ ಕಟ್ಟೆ ಹತ್ತು ಮಣ್ಣದ ತುಳಸಿ ಕಟ್ಟೆನು ಪೊರ್ಲು ನಿರ್ಮಾಣ ಮಲ್ತದೆ ಅವಿನ ಮಾತ್ರ ತಯಾರು ಮಲ್ತೇರು ಒಂಜಿ ಗುಂಪು ಜೋಕುಲು ಜವಣೇರು ಬೊಕ್ಕೊಂಜಿ ಗುಂಪು ತಗಲು ನೆಲ ನೆಲ ಗುರ್ಕೆಡು ಈ ಚೆಮ್ಮುದಕರ ತಾಮ್ರದ ಈ ಅನುಕೂಲದಾಗಲು ತಾಮ್ರದ ಇದನ್ನ ಮಣ್ಣ ಗುರುಕೆ ನೀರಿಗೆ ಮಣ್ಣ ಗುರುಕೆಡು ನೀರು ದಿಂಜೇರು ಅದಕ್ಕೆ ಸಾಮಾನ್ಯ ಮಾತೇರು ಮೇಯ್ನಿಲೀಕೆ ಎಣ್ಣೆ ಪೂಜೆನು ಪುರುಷೋದು ಮಾತ ಜೋಕುಲೆಗ್ ಮಾತ ಬೇರಿಕೆ ಎಣ್ಣೆ ಪೂಜೆನು ದಾನಿ ಮಾತೆ ಬೇರಿಕೆ ಎಣ್ಣೆ ಪೂಜೆನು ಪೊಂಜವುಲ ಬೇತೆಗಲಿ ಮೇಯ್ ಕೈ ಪಾಟ್ನು ಬೇರಿಕೆ ಎಣ್ಣೆ ಪೂಜೆನು ಪರ್ಪದಾನಿ ಬೇತೆ ಪುರ್ಸೋದು ಎಂಚಲ್ ನಡತು ಹೋಪುಂಡು ಅವುಲ ಎಂಚಿನನ್ನಾಗ ಇಡೀ ಒಂಜಾರು ತಿಂಗಳು ಕೆಸರಡು ಪೊರ್ಬು ಪೊರ್ಬುದು ಬಾಲೆಗೆ ಪೇರು ಗೊತ್ತಗಲ ಪುರ್ಸೋತು ಪೂಜೆ ಉಂಡ್ರೆಗಲ ಪುರ್ಸೋತು ಪೂಜೆ 1.5 ಗಂಟೆ 2 ಗಂಟೆ ರಾತ್ರಿ ಮುಟ್ಟ ಬಾರು ಉಲಾಯಿ ಪಾಡ್ದು ಇಲ್ಲ ಅಣ್ಜವು ಎತ್ತೊಂಡ್ರೆ ಅವಳ ಒಂಜಿ ಪುಂಡಿ ಇತ್ತಿನ ಚಪ್ಪೆ ವೇಪ ಅವಳ ಬರ್ಸ ಬರ್ನಾಗ ಪೋಪಿನ ಒಂಜಿ ಕೈ ತುಂಬನ್ನು ಬಲಿಪುನ ರೀತಿಯ ಬೇತೆ ಎಂಕಲ್ ಮತ್ತೆ ಅನುಭವಿಸಿದ್ನಾಗಲಿ ಗೊತ್ತಾಣತಿ ಆ ಪೊರ್ತುಡು ಈ ಪೂರ ಆಯ್ನ ಇಟ್ಟವ್ರೆ ಆನಿ ಸರಾಗಡು ಮೇಕೆ ಎಣ್ಣೆ ಪೂಜಿರು ಪೊರ್ಲುಡು ಮೀ ಅನಗ ಮೆತ್ತದ ದೋಸೆ ತಯಾರಾಪುಣು ಬೊಕ್ಕ ಈ ಮಲ್ಲ ಉಡಾರಿಗೆ ಉಡಾರಿಗೆ ಅಂದಾಜಿಪ್ಪು ನೆಲ ನೆಲ ಗುರುಕೆಲೆಡು ಮೂಜಿ ಮೂಜಿ ಗುರುಕೆಲೆಡು ಉಡಾರಿಗೆ ಬೇಯ್ಪವನು ಪೀರೆ ಬೊಕ್ಕ ಐಕ್ ಬೆರಕೆಗೆ ಒಂದು ಪದ ಸ ಒಂದು ಏನ ಧಾನ್ಯಲು ಧಾನ್ಯಲು ಅವೇನು ಪಾಡ್ದು ಎಡ್ಡೆ ಕಚ್ಚಿ ಮಲ್ತದ್ದು ಇಡೀ ಇಡೀ ಉಡಾರಿಗೆ ತಿನ್ಪಿನ ನಾಗ ಕೃಷಿಕರನ್ನಾಗ ಏನು ಹೋತುಂಡ ಅಗಲು ಹೊಟ್ಟೆ ಬಾಕನಗಲ ಅತ್ತು ಅಗಲು ಬೆನ್ಪಿನ್ಲಾತೆ ತಿನ್ಪಿನ್ಲಾತೆ ಇತರಗಲ್ಲ ಕತ್ತು ಒಂಜಿ ಪುಂಡಿ ನಡಪೂಜಿ ಆತು ತಿನ್ನುವಂತಾರೆ ಆತು ಬೆನ್ನೊಂದುತ್ತೇರು ರಡ್ಡು ಮುಡಿ ಮೂಜಿ ಮುಡಿ ತುಂಬೊಂದು ಪೋಪಿನಾಲ ಒಂಜಿ ಅಕಲಿಕ್ಕೆ ಒಂಜಿ ಮಲ್ಲ ಕೆಲಸನೇ ಎತ್ತಾವು ಶಕ್ತಿ ಬರ್ರೆ ಶಕ್ತಿ ಬರ್ರೆ ಆತು ಆತು ಶಕ್ತಿ ಗೊತ್ತಾನತ ಆಂಡ್ ಮೀಪಿನ ಒಂಜಿ ವ್ಯವಸ್ಥೆ ಆನಗ 10 15 ಜನ ಜವಣರು ಎಕರೆ ಕಟ್ಲೆ ಇತ್ತಿನ ಭೂಮಿಗೆ ಭೂಮಿಗೆ ತುಡಾಡ್ದಿ ಓಡು ತುಡಾಡ್ದಿ ಓಡು ತುಡಾಡ್ದಿ ಓಡು ತುಡಾಡ್ದಿ ಓಡು ಮಾತ್ರ ತಯಾರು ಮಾಡ್ತಾರೆ ಈ ನುಂಗೆಲು ಮಟ್ಲದ ಓಡಿಂದ ಎತ್ತದು ತೂಟ ಕಟ್ಟಿಯರು ತೂಟ ಕಟ್ಟೋದು ಒಂಜಿ ಅಟ್ಟಿದೀಯರು ನಾನ ಕೇಪಳ ಓಣೇರು ಒಂಜಿ ಗುಂಪು ಬೋಣು ಕೇಪಳ ಹೂ ಕೇಪಳ ಹೂವೇ ನಂಗೆ ದೈವಾರಾಧನೆ ಆ ಜಾನಪದ ಆಚರಣೆ ಕೇಪಳ ಹೂವೇ ಪ್ರಧಾನ. ಈ ದೈವ ದೇವರಿಗೆ ಏತೇ ಲಕ್ಷದ ಈ ಪೂ ಪಾಡ್ಲೆಗೆ ಆಂಡ ಈ ಗುಡ್ಡೆಡಾತಿನ ಒಂಜಿ ರಡ್ಡು ಕೇಪಳದ ಎಸಲು ಪಾಂಡಾಗೆ ಆ ದೈವ ಸಂತೃಪ್ತಿ ಬನ್ಪಿರು. ಕಾಡ ಕಾಡ ಪೂಲ ತೋಟದ ನೀರ್ಲ ತೋಟದ ನೀರ್ಲ ದೈವ ಅವೇನೇ ಬನ್ಪಿನಿ ಎಂಕೆ ಅವೇರ್ದ ಮಲ್ಲಾದಿಗೆ ಬಡ್ಚಿ ನಾನು ಬಂಗಾರದ ಸೂರ್ಯ ಬಡ್ಚಿ ಬಳ್ಳಿದ ಕಡಸಲೆ ಬಡ್ಚಿ ಓಗ್ಲ ಬಡ್ಚಿ ಎಂಕೆ ಈತ ಮಲ್ಪುಲೆ ಆಂಡ ಅಂತರಾತ್ಮಡು ದೈವ ಉಣ್ಪಿನ ಭಕ್ತಿ ಬೋಡು ಭಕ್ತಿ ಬೋಡು ಉಡಲು ಉರ್ಕೋಡು ದೈವ ಬಣ್ಣ ಅಂತರಾತ್ಮಡು ಉಲೈಡಿ ಅನ್ಕ ಸೋದರ ಮಾವ ತರಕ್ಕೆ ತಮ್ಮಲೆ ಬಂದಿಲ್ಲ ಪೂನ್ ದೈವ ಅಪ್ಪೆ ಅಪ್ಪೆ ಬೊಕ್ಕ ತಮ್ಮಲೆಗೆ ವ್ಯತ್ಯಾಸ ಇತ್ತು ನೆತ್ತೆರು ಬಡ್ಸದು ಬಿಡು ಅಂಚ ಅವನಾಗ ಅಗ್ರ ಪೂರ ತಯಾರು ಮಲ್ತೇರು ಬಜಿಲ್ ಪೊಟ್ಟು ಬಜಿಲ್ ಪೊಟ್ಟು ಬಜಿಲ್ ಪೊಟ್ಟು ಬಜಿಲ್ ತಾರಾಯಿದ ಪೂಳು ಲಕ್ಕದು ತುಂಡು ತುಂಡು ಮಲ್ತದು ತಾರಾಯಿದ ಗಡಿ ಗಡಿ ತುಂಡು ಬೊಕ್ಕ ಬಚ್ಚಿರೆ ಬಚ್ಚಿರೆ ಬಜ್ಜೆಯಿ ಬೊಕ್ಕ ಕುದ್ಕತ ತಪ್ಪು ಬೊಕ್ಕ ಜಂಗಮ ತಪ್ಪು ಬಂದು ಜಂಗಮ ತಪ್ಪು ಇಂದು ಈತು ಬೋಡೆ ರಡ್ಡು ಮೂಜಿ ತಪ್ಪುಲು ಬೋಡ ತಪ್ಪುಲು ಬೊಕ್ಕ ಕೋಲ್ದಿನ ಒಯ್ತು ತಪ್ಪರಿಗೆದ ಒಂದು ಬೊಕ್ಕ ಇಡೆ ಪೊದ್ಮುಳು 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 ಉಣ್ಣದ ನುಂಗೆಲು ಅವೇನು ತಿಗುತ್ತದೆ ಊರೋಡು ಕಂಡ ಊರ್ದೆ ತಪ್ಪರಿಗೆದ ಆ ಒಂದು ಪೊದ್ಮುಳುದ ಒಂದು ದೊಂದಿ ದೊಂದಿ ಐಕು ಕುಂಟು ಸುತ್ತದ ಎಣ್ಣೆ ಕಾಡು ಹೊಸತ್ತು ಮೂಜಿ ನಾಲು ಕಾಂಟೆ ಕಾಂಟೆಲೆಡು ದಿಂಜೆ ಪಿಂದ ಐಕ ದಿಂಜೆ ಕಂಡೋಲೆ ಪೋಡು ಗೊತ್ತಾಗ್ತದೆ ಆತೇನು ತಯಾರು ಮಲ್ತು ಒಂಜಿ ಬದಿರ್ ದಿಯರು ಬೊಕೊಂಜಿ ಜವಣೆ ತುಳಸಿ ಕಟ್ಟೆನು ಮತ್ತು ಐತ ಮಲ್ತೇರು ಮಧ್ಯ ನೋವು ಇಡೀ ತುಳುನಾಡು ಒಂಜೇ ದಿನ ಒಂಜಿ ಉಪವಾಸ ಮಲ್ಪುನಾಗ ಒಂಜಿ ಅಷ್ಟಮಿ ಕೃಷ್ಣದೇವರು ಪುಟ್ಟದು ಬರ್ಪೇರು ಆ ಸಾಂಸ್ಕೃತಿಕ ನಮ್ಮ ಹೊಂದೊಂದು ಪೋತ ಆನಿ ಅರ್ಗೆ ಕೊಟ್ಟನ ಮುಟ್ಟ ಇಲ್ಲ ಆ ಒಂಜಿ ಪರ್ಬ ಏನ ಅವಳ ಒಂಜೇ ಬೊಂಡ ನಮ್ಮ ಈತ ಸಜ್ಜಿಗೆ ತಿಂದದತ್ತು ಪತ್ತು ಪತ್ತು ಬಾಳ್ದ ಬರ್ದ ಸಮ ಅವು ತಿಂದು ಬೊಕ್ಕ ಓ ಏನೇ ಉಪವಾಸ ಅಗತ್ಯ ಪೂಜೆ ಅವು ಹತ್ತು ಒಂಜೇ ಬೊಂಡೋಡು ಉಪವಾಸ ಪತ್ತಿನಗಳು ಒಂಜೇ ಪಂಡೋಡು ಶ್ರೇಷ್ಠವಾಯಿನಂಚಿನ ಉಪವಾಸ ಅವು ಅವು ಮಲ್ತಿಂದ ನಮ್ಮಕಲ್ ಏನು ಹೋಗ್ತಂಡ ಅವೇನು ಮಾತ ಈ ಮಿಗಿರು ಮಿಂಚಿ ಅವು ಈ ಒಂದು ಮಾತ ಶೋಕಿ ಮಲ್ಪೇರು ನಮಗಲೆ ಪುರುಸೊತ್ತಿಜ್ಜಿ ಬೆನ್ನಿರು ಬಂಜಿದ ಕುಜಾರ್ನೇನೆ ಕಾಂಡೇಡು ಬಯ್ಯ ಮಟ್ಟ ರಾತ್ರಿ ಪಗಲು ಕಂಡೋಡು ಬೆನ್ಪಿನಗಲ್ ನಮ್ಮ ಬೆನ್ನಿದ ಆ ಬೇಲೆಡು ಬಾರಿ ನಮ್ಮ ಆ ಶ್ರದ್ಧೆ ತಿನ್ನಗಲ್ ಅಂಚಾವನಗ ಪೂರ ತಯಾರಾಪುಂಡು ಕತ್ತಲೆ ಕತ್ತಲೆ ಆವನಗ ತುಳಸಿ ಪೂಜೆಗೆ ಬೊಕ್ಕ ಕತ್ತಲೆ ಕತ್ತಲೆ ಅವನಗ ಅವನ ಮತ್ತೆ ಪಿದಡಿಯರು ತೂಟ ಬಸವನು ತೂಟ ಬತ್ತಾರೆ ಕತ್ತಲೆ ಅವಡು ಕತ್ತಲೆ ಅವನಗ ಈಶಾನ್ಯದ ಮುಲ್ಲೆಡು ಕಂಡೋಡು ಕೈಯಿ ಇತ್ತಿನ ಜಾಗಡು ದೀಪಾವಳಿ ಲೆಪ್ಪುನ ಕ್ರಮ ಅಜ್ಜಿ ಹನ್ ಇತ ಪಿದಡಿಯರು ನನವಾತ್ಲ ತುಡರ್ ಪರ್ಬದ ವಿಶೇಷ ಆಚರಣೆ ಪುರ ಉಂದಿತ ಮಾತ್ರ ತೆರೆಯುವನಗ ಒಂಜಿ ಪುಟ್ಟ ವಿರಾಮ ನಂತರ ವೀಕ್ಷಕರೇ ತುಡರ ಪರ್ಬ ದೀಪಾವಳಿ ದೀಪೋಳಿ ಪನ್ಪುನ ಸಂಭ್ರಮದ ಪರ್ಬನ ಆಚರಣೆ ಇಂಚ ಹಿನ್ನೆಲೆದಾದ ಒಂಜಿ ತೆರೆಯನ್ ಬರ್ಕ ಒಂಜಿ ಇಲ್ಲ ವಿರಾಮದ ಬೊಕ. ತುಡರ ಪರ್ಬ ಈ ವಿಶೇಷ ಕಾರ್ಯಕ್ರಮಗೂ ಮೋಕೆಡ್ ಬೊಕ್ಕೊಂದ್ಸಲ ನಿಕಲನೆ ಎದುಕೊಂದುಲ್ಲೆ ಎಗಲ್ನ ಈ ದಿನತ್ವ ವಿಶೇಷತದಾದ ತುಡರ ಪರ್ಬ ಪಂಡದಾದ ಹಿನ್ನೆಲೆ ಆಚರಣೆ ಉಂದೆತ ಬಗ್ಗೆ ಎಂಕಲ್ನ ಪೂರ್ವಜರು ಎಂಚ ನಡತೊಂದು ಬರಂದಿತ್ತೇರು ಪಂದ್ ಪಣಂದಿತ್ತೇರು ಎಂಕಲ್ನ ಬಿನ್ನೆ ಜನಪದ ವಿದ್ವಾಂಸರಾಯನ ಅಂಚಿನ ಬನ್ನಂಜೆ ಬಾಬು ಅಂಬಿನ ಮೇರೆ ಬೊಕರ್ ಸಲ ಮೇರೇನು ಮೋಕೆಡ್ ಯಾನ ಎದುಕೊನೊಂದುಲ್ಲೆ ಸುರುತ ದಿನತ ಆಚರಣೆ ಪಂಡರ ರಡ್ನೆ ದಿನತ ಆಚರಣೆ ಪಂಡರ ತುಳಸಿ ದೀದ ಪಾಡ್ದು ಜವನಿರೊಂಜಿ ತುಡಾರ ಪತ್ತದಿತ್ತ ತೂಟೆ ಊರು ಕೊಡಿಗಡೆ ತೂಟೆ ಒಲ್ಪ ತುಂಡಲ್ ತೂಟೆ ಅಮಾವಾಸ್ಯದ ಕಾರ್ಗತ್ತಲೆ ನಂಗೆ ತುಡರ್ ಭೂಮಿಗೆ ತುಡರ್ದಿ ಒಡ್ಡ ಅಮಾವಾಸ್ಯೆ ಇಪ್ಪೊಡೆ ಅಂದು ಇತ್ತೆಲ್ಲ ಏತೋ ಏತೋ ಜನ ಎಂಕೇಂಡರು ಯಪ್ಪ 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 ಏನು ಬಂಡೆ ಐತಾರದಾನೆ ತೈದಿನಗನ ಪರ್ಬ ಸೋಮವಾರದಾನೆ ಅಮಾವಾಸ್ಯೆ ಪೋನು ಸೋಮವಾರನೇ ಭೂಮಿಗೆ ತೊಡರ್ದು ದೀಪಿನಿ ಪಂಡ ತುಡರ್ದು ಪೋಯರು ಪೋಯರು ಈಶಾನ್ಯ ಮೂಲೆರು ಕಂಡೋಡು ಕೆಯ್ಯೆತ್ತಿನ ಕಂಡೋಡು ಬಲಿಂದ್ರಲ್ಲೇ ಪೆರಿಗಿಚ್ಚಿ ಕೈ ಎತ್ತಿನ ಕಂಡೋಡು ಬಲಿಂದ್ರಲ್ಲೇ ಪೆರಿಗಿಚ್ಚಿ ಕೈ ಕೈ ಕೊಯ್ತಿನ ಕಂಡೋಡು ಮಾತ್ರ ಅದಕ್ಕೆ ಪೊರ್ತುಡು ಕಜರಿ ಕಾಯಮೆ ಮೇಲ್ಬುದಕ್ಕೆಲ್ಲ ಹೆಚ್ಚಿಗೆ ಮತ್ತೆ ಬೊಟ್ಟು ಮಜಲ್ ಮತ್ತೆ ಕೊಯ್ದು ಹಾಪುಂಡು ಬೈಲು ಮಾತ್ರ ಬಾಕಿ ಇಪ್ಪು. ಬೊಕ್ಕಂಜಿ ಹಿರಿಯರೇ ಅನ್ ಕೇಂದ ಈ ಕೃಷಿಗೆ ಒಂಜಿ ಕೃಷಿಟ್ ಬೆನ್ಪೇ ಆಯನ ಬುಲ್ಲೆನು ಬೆಲಿಪಾವೆ ಈ ದೀಪಾವಳಿ ಪನ್ಪುನ ಪರ್ಬ ಬರ್ನಾಗ ಆಯನ ಕೈ ಮಲ್ತಿ ಬೊಕ್ಕ ಆಯಗ ಒಂಜಿ ಸಮಾಧಾನಗೆ ಇನಿಕು ಎನ್ನ ಒಂಜಿ ಬುಲ್ಲೆ ಆಂಡ್ ಯಾನ್ ಒಂಜಿ ಮಿತ್ತು ಬೂರಿಯ ಪನ್ಪಿನ ಒಂಜಿ ಅಂದೆ. ಒಂಜಿ ನಮ್ಮ ಇನ್ನು ಬ್ಯಾಂಕ್ಡ್ ಒಂಜಿ 10 ಲಕ್ಷ ರೂಪಾಯಿ ದುಡ್ಡು ದಿಯಡ ಐಕ್ ಒಂಜಿ ಬಡ್ಡಿ ಪುಟ್ಟು ಅಂದ್ ಬಡ್ಡಿ ಬರ್ಪುಂಡು. ಕೃಷಿಕನ ಇಡೀ ಪೊರ್ತುಡು ಓಲ್ಪ ಅಯಪ್ಪ ಈ ಇತರ ಸುಗ್ಗಿ ಪಗ್ಗುಡು ಸುರುಮಲ್ಪುಯಾಯಿ ಓ ಈ ಬುಲೆಕ್ ಸುಗ್ಗಿ ಪಗ್ಗುಡು ಕಾರ್ತಿಂಗೊಳಗು ಸುಗ್ಗಿ ಪಗ್ಗುಡು ಸುರುಮಲ್ಪುಯೆ ಕಣ್ಣೊಂದಪ್ಪೂನು ಅವು ಕಣಪಿನಿ ನಾಯರ್ ಕಣಪಿನಿ ನುಗ ಕಣಪಿನಿ ಎರ್ಲೆನ್ ನಾಡ್ನು ಬಿತ್ತು ನಾಡ್ನು ಆಯನ ಇಡೀ ಪೊರ್ಮಾಟದ ಒಂಜಿ ಫಲನೆ ಈ ಈ ಪೊರ್ತುಡು. ಬೊಕ್ಕದವು ಸುಗ್ಗಿ ಆಂಡಾಂಡು ಪೋಂಡು ಪೋಂಡು ಕಳಕೆ ಆಂಡಾಂಡು ಇಂದು ಇಡೀ ವರ್ಷಡು 80 ಜನತ ಕೂಡು ಕುಟುಂಬದ ಬಂಜಿದ ಕುಜಾರ್ನೆ ಐಕ್ ಬೋಡಾಯಿನಾತು ರಾಶಿ ರಾಶಿ ತಯಾರು ಮಲ್ತು ದಿವಟ ಇಂದು ಆಯ್ನಿಟ್ಟವರ ಆಯ್ತು ತೃಪ್ತಿದ ಬದುಕು ಉಡಲ್ ಉರ್ಕಿಂಚಿತ್ತಿನ ಮನೋಭಾವನೆ ರಾಶಿ ರಾಶಿ ಒಲ್ಪ ಒಲ್ಪ ರಾಶಿ ತೂವನಗನೆ ಆಯಗ್ ಬಂಜರ ಒವುಲ ಉಣೋಡುಂದಿಚ್ಚಿ ಆಂಡ್ ಮುಲ್ಪ ದಿಯರು ಅಲ್ಪ ಕೋಲ್ನಿನೆ ಊರ್ದು ದೊಂದಿ ಪೊತ್ತಯರು ಮುಲ್ಪ ಬಜಿಲ್ ಪಾಡಿಯರು ಬಜಿಲ್ ಪಾಡಿಯರು ತೇಪಳು ಉಬ್ಬ ಪಾಡಿಯರು ಬಚ್ಚಿರ ಪಾಡಿಯರು ತಾರೇದ ಪೂ ಪಾಡಿಯರು ಬಜ್ಜೈದ ಪೂ ಪಾಡಿಯರು ಇದು ಮಾತ ಪಾಡ್ದು ಕಡೆಕ್ ಬಲಿಂದ್ರಲೆ ಪೂನು ಬೇತೆ ಬೇತೆ ಕ್ರಮ ಉಂಟು ಅಂದ್ ಆಟಿದ ಅಮಾವಾಸ್ಯೆ ಸೋಣದ ಸಂಕ್ರಾಂತಿ ಒಂದು ಏನ ದೀಪಾವಳಿದ ಒಂದು ಒಂದು ಕೊಡಿ ಪರ್ಬದ ಮುಟ್ಟ ಅವು ಮಾತ ಲೆಪ್ಪೇರು ಉಂಟು ಅವು ಮಾತ ಈಟೆ ಎಂಕಲು ಎದುರುಡು ಪಣಪುಜ ಆಂಡಲ ಓ ಪೊಲ್ತೆಲ ಬಲಿಗಿಂಡ ಬಲಿ ಅಂದ್ರ ಬಲಿ ಓ ಕೂ ಅನ್ಪಿರ ಮಾತಾಡ್ಲ ಪಣ್ಪೇರು ಅವು ಸುಲಭದ ಅವು ಪಣ್ಣಗ ಇಡೀ ಊರು ಲಕ್ಷ ಲಕ್ಷನೆ ಕತ್ತಲೆದ ಆ ಜಾಗ ಮಾತ ದಿಕ್ಕಡ್ಲ ತುಡರು ಮಾತ್ರ ತೋಜುನು ಇರ್ನ ತುಡರು ಪರ್ಪನು ಉಂದೆ ಮಾತ ದಿಕ್ಕಡ್ಲ ತುಡರೆ ಒಲ್ಪ ತುಂಡಲ ದೀಪ ಒಲ್ಪ ತುಂಡಲ ಇತರ್ಲಕ್ಕ ಆನಿ ಇತರ್ಲಕ್ಕ ವೈಭವೋಪೇತವಾಗಿ ಚಿತ್ತಿನ ತಾರಸಿ ಕಟ್ಟಡ ಲಜ್ಜಿ ಲಜ್ಜಿ ಒಕ್ಕ ಬಸ್ ಗಾಡಿ ಲಜ್ಜ ಅದಕ್ಕೆ ಆ ಕತ್ತಲಿನ ಇಡೀ ಊರಿಗೆ ಊರೇ ರಡ್ಡು ಮೈಲು ಗಟ್ಟಲೆಲ್ಲ ಬೈಲು ತೋಜೊಂದು ಉಪ್ಪು ಆ ತೋಜೊಂದು ಉಪ್ಪುನ ವೈಭವನೇ ವೈಭವ. ಅಲ್ಪ ಆಯ್ದು ಬತ್ತೇರು ಮಾತಲ್ಲಿ ಎತ್ತಿರು ಬತ್ತದ ಬತ್ತದು ಇಲ್ಲಾಗ ಬರ್ತೇವೆ ಇಲ್ಲಾಗ ಬರ್ತದೆ ಜನ ಜಾಲ್ಡು ಹೊರ ಪಾಡ್ದು ಪೂರ ವಸ್ತುಲೇನು ಪಾಡ್ದು ಕೂಡರ ದೀಪ ದೀದು ಬಲೀಂದ್ರ ಲೆಪ್ಪುವೇರು ಕೂಡ ಬೈತ ಮುಟ್ಟೆ 10 25 ಬೈತ ಮುಟ್ಟೆ ಅಲ್ಪ ಒಂಜಿ ಜಾಗೆಡು ತೂ ಪತ್ತಂದು ಲೆಕ್ಕ ತೂವಣು ಬೇರೆ ಅಲ್ಪ ಲೆತ್ತೇರು ಪೊಳಿ ಪೊಳಿ ಅದ ಕಟದು ಪೂಜೆ ಪೊಲಿತ ಚಿಟ್ಟೆಗೆ ಮಾತ ದಿಕ್ಕಿಗೆ ಬಲೀಂದ್ರ ಲೆತ್ತಿದ್ದು ಬರ್ಪೇರು ಪೂರ ಬಲೀಂದ್ರ ಲೆಪ್ಪುನ ಒಂಜಿ ಕೆಲಸ ಆಪುಂಡು ಅಂಚ ಅವನಾಗ ತುಳಸಿ ಪೂಜೆಗೆ ತಯಾರಾಪುಂಡು. ತುಳಸಿ ಪೂಜೆ ಅವೇ ಮಾತು ಬೀಡ ಮಂಜುನಾಥ ಮಾತು ಬೀಡ ಹೌದು ಕಾಸು ಬೀಡ ವೆಂಕಟ ತಿಮ್ಮಪ್ಪ ತಿಮ್ಮಪ್ಪ ತಿಮ್ಮಪ್ಪಗೆ ಇದನ್ನು ಮದ್ಮದ ಮಾತ ತಮ್ಮಲ್ಲಿಗೆ ಏನೋ ಸಾಲ ಕೊಟ್ಟರು ಅವು ಈಗ ನಮ್ಮ ಇನಿಕಲ ಐಕೊಂಜಿ ಪಿಟಾರಿಡು ಕಾಸು ಪಾಡು ಅಷ್ಟೊಡು ದೀಪ ಅಲ್ಪ ದೀಪ ಆನೆ ಆ ಪಿಟಾರಿ ಪಿದಾಯಿ ಬರ್ಪುಂಡು ಗೊತ್ತಾಣತ ಪೂರ ತಯಾರಾಗಿ ಕೂಡಲೇ ಪೂರ ತುಡರು ಪತ್ತೇರು ದೀಪ ದೀಯರು ತುಡರು ಪತ್ತದು ಕಲಶ ದೀಪೇರು ತುಳಸಿ ತಿರುಪತಿ ತಿಮ್ಮಪ್ಪ ದೇವರನ್ನ ಲತ್ತು ತಿಂಗರ ಪಣ್ಣಗ ಭಾರಿ ಪ್ರಾಮುಖ್ಯ ತುಳುನಾಡು ನಮ್ಮ ಪಂಚವರ್ಣದ ನಾಗನಡೆತ ಪುಣ್ಯಭೂಮಿ. ಇದನ್ನು ಪರಶುರಾಮ ಸೃಷ್ಟಿಲಿ ಆಗಲೇ ಮಲ್ತು ವಾಡ್ದಿನ ಅವು ಒಡ್ಚಿ ಒಪಾಡು ಒಂದು ಪಂಚವರ್ಣದ ನಾಗನಡೆತ ಪುಣ್ಯಭೂಮಿ ಒಂದು ಒಲ್ಪ ಗರಿಂಡಲ ಪಂಚವರ್ಣ ಪಣ್ಣಗ ಬಂಟ ಬಿಲ್ಲವ ಮೊಗವೀರ ಮುಂಡಾಲ ಕೊರಗ ಈ ಐನು ಬಂಧುಲು ಕೊರಗ ಬಂಧುಲು ಮುಂಡಾಲ ಇರಲು ಬಂಧುಲು ಐವನು ಹೀನಾಯತ್ ಈ ಐನು ವರ್ಣ ಮಕ್ಕಳು ಪೂರ ಎಲ್ಲಿ ಮಲ್ಲ ಜಾತಿಯಲ್ಲಿ ಪೂರ ಆಯ್ತು ಉಲೈ ಸೇರುವ ಮುಕ್ಕ ಬೊಕ್ಕ ಉಲ್ಪ ಒಲ್ಪ ಗರ್ತನೆಲ್ಲ ನಾಗೆ ಒಲ್ಪ ತೂಟ್ನಲ್ಲ ಕಲ್ಲು ಒಲ್ಪ ಉಟ್ನಲ್ಲ ನಾಗ ನಡೆ ಆಂಡಲ ಬೋಡೈನ ಇಲ್ಲಿ ಕಟ್ಟದು ನಮ್ಮ ದೇವರು ನಂಗೆ ಕ್ಷಮೆ ಕೊಡ್ಪೇರು ಭೂಮಿ ಅಪ್ಪೆ ಕ್ಷಮೆ ಕೊಡ್ಪೇರು ನಾಗದೇವರು ಕ್ಷಮೆ ಕೊಡ್ಪೇರು ಅಕಲ್ ನಮೇ ಜೋಕುಲ್ ನಮ್ಮ ಅಂಚ ಉಂಡು ಆಯ್ನ ಇಟ್ಟವರ ಪೂರ ಆಯ್ ಬೊಕ್ಕ ತುಳಸಿದ ಪೂಜೆ ದುಮ್ಮತ್ತ ಶುರು ಮಾಡ್ತೇವೆ ಅವು ಕ್ರಮ ಪ್ರಕಾರವಾದ ಇಲ್ಲ ಗುರುಕರನೆ ಇತ ವೈದಿಕರು ಭಟ್ರು ಬರ ಪೂಜೆ ಇಲ್ಲ ಗುರುಕರನೆ ಪೊರ್ಲುಡು ಮೀದು ಪೊರ್ಲುಡು ಆಚಾರ್ಯುಡು ಆನೆಯವೇ ಮೀನು ಮಾಸ ತಿನ್ ಪೂಜೆ ಪೊರ್ಲುಡು ಕಚ್ಚ ಪಡುವ ಬರ್ತಾರೆ ವಾ ಪೊರ್ಲು ವಾ ಪೊರ್ಲು ತರಕ ತರೆತ್ರ ಮೇಯ್ಕ ಮೇಯ್ಸಾಲಿ ತುಳಸಿ ಒಂಜಿ ಪೊರ್ಲುಡು ಅಲಂಕಾರ ಅಲಂಕಾರ ಮಾಡ್ತದೆ ಗೊತ್ತಾಣತ ಸುತ್ತಲ ಈ ತಿಬಿಲ ಮಣ್ಣದ ತಿಬಿಲ ತಿಬಿಲ ದೀದ್ ಪೊರ್ಲುಡು ಪೂಜೆ ಮಲ್ತದೆ ಕಡೇಕ್ ತಾರಾಯಿ ಅರ್ಪರೆ ಉಂಡು ತಾರಾಯಿ ಇಲ್ಲಡು ಎಲ್ಪ ಜನ ಇತ್ತನೆ ಎಲ್ಪ ಜನ ಒಂಜಿ ಐನಾಜಿ ಜನ ಇಂಚು ಇಂಚಿನಾಗಲೇ ಬಣ್ಣ ಇಲ್ಲ ಗುರುಕಾರೆ ಗುರುಕಾರ್ದಿ ಇಲ್ಲದ ಪೊಣ್ಜವೇಡು ಗುರುಕಾರ್ದಿ ಇಂಚ ಎರಡು ಮೂರು ಜನ ತಾರಾಯಿ ದರ್ತದೆ ತಾರಾಯಿ ಗಡಿದೀದು ಗಜ್ಜೆ ಬಳಸ್ತದೆ ಪೂರ ಮಲ್ತದೆ ಆರತಿ ಮಲ್ಪೇರು ಆರತಿ ಮಲ್ತದೆ ಒಂಜಿ ಅಡ್ಡ ಕುಂಟು ಬರ್ತದೆ ಗೊತ್ತಾಣತ ಹಾ ತಿರುಪತಿ ತಿಮ್ಮಪ್ಪ ದೇವರ ಪಾದಾರನು ಗೋವಿಂದ ಗೋವಿಂದ ಪಂಡದು ತೀರ ತೀರ ತೂದು ಅವಿನಾದಾಗಲೂ ಸ್ವೀಕಾರ ಮಲ್ತೇರೆ ಅಂಡ್ ಕಾಣಿಕೆ ಮುಂದಕ್ಕೆ ಮುಡಿಪು ಕಾಣಿಕೆ ಪಾಡುವೇರು ಮುಡಿಪು ಕಾಣಿಕೆ ಪಾಡುವೇರು ಅವು ಆಯಿ ಬೊಕ್ಕ ಒಣಸಾಪುಂಡು ಇಲ್ಲದ ಒಣಸು ಇಲ್ಲಡ್ಲ ಒಣಸ್ಲ ಆ ಪೊರ್ತುಗುಲ ಐಕ್ ಪರಿಹಾರ ಉಂಡು ದಾಯಗನ್ನಾಗ ಒಂಜಿ ಚೂರು ಬಿಸಾಳೆ ಪಿದಾಯ್ಡು ಕೊಟ್ಟಡು ತಿಂಡ ಮೀಂದ ಬಿಸಾಳೆ ಉಲಾಯ್ ಬರ್ಪುಂಡು ಒಂದು ನಂಗೆ ಶಾಸ್ತ್ರನೇ ಇಜ್ಜಿ ಆ ವಿಚಾರ ಬೊಕ್ಕ ನೇಲ ಕಂಚಿದ ಕೈ ಸೆಟ್ಟಿ ಉಪ್ಪುಂಡು ಕಂಚಿದ ಮಲ್ಲ ಒಂಜಿ ರಡ್ಡು ಮೂಜಿ ಸೇರು ಬಾರು ಪತ್ತುನ I ನಿಲೀಕೆ ಬಾರು ಪಾಡ್ದು ಇಲ್ಲ ಗುರುಕಾರೆ ಇಲ್ಲ ಒಂಜಿ ಕೈತಲ್ಡು ಕೈತಲ್ ಸಹಾಯಕರು ಉಪ್ಪುವೇರು ಪಾಡ್ದು ಐತ ಮಿತ್ ಮಲ್ಲ ಮಣ್ಣದ ತಿಬಿಲ ದೀದು ಐಟು ತುಡಾರು ಪೊತ್ತದು ತುಡಾರು ಪೊತ್ತ ಅವೇನು ತುಳಸಿ ಕಟ್ಟೆಗೆ ಬೈತ ಮುಟ್ಟೆಗೆ ಪಡಿಮಂಚಾವುಗು ಪಡಿಮಂಚಾವು ನಂಗೆ ಶ್ರೇಷ್ಠ ಇಲ್ಲ ಗುರುಕಾರೆ ಕುಲ್ಲುನೇ ಪಡಿಮಂಚಾವು ಪಡಿಮಂಚಾವುಗು ಕಿದೇಕ್ ಬೊಕ್ಕ ಉಲೈಡ್ ಕಲೆಂಬಿಗ್ ಪತ್ತಾಸುಗು ಒಲ್ಲ ಕಾಸು ಪಣ ಇತ್ತಿನ ಜಾಗ ಬೊಕ್ಕ ಅರಿತ ಬಾರದ ರಾಶಿ ಬಾರದ ರಾಶಿ ಮಹಾತೈಕಲ ತೊಡರು ತ್ವಜದು ವೈಭವದ ಧಾನ್ಯ ಪೂಜೆ ಧಾನ್ಯ ಪೂಜೆ ಅವೇ ಅವೇ ಧಾನ್ಯನ ಗೊಂಜೆ ಅರಿ ಅರಿಯೆ ಆ ಪೂಜೆ ಪೂಜೆ ಮಲ್ತದೆ ಅಡೆಗೆ ಆನಿದನಂತ ಪೂರ ಪೂಜೆ ಎಲ್ಲ ಒಂಜಿ ಪರಿಸಮಾಪ್ತಿ ಆಗ. ಹಾಂ ಅಂಚ ಈ ಎಕಡೆ ಪಣಂದಿದ್ದರ ಬಲೀಂದ್ರ ಲೆಪ್ಪುನು ಬಲೀಂದ್ರ ಪೂಜೆ ಒಂಜಿ ರಡ್ಡು ಮೂರು ಸಲ ಬಲೀಂದ್ರ ಪೂಜೆ ಆಪುಣು. ಇಂದು ಬಲೀಂದ್ರ ಪಣ್ಣ ಎಂಕು ಗೊತ್ತಿತ್ತಿನಾಗಲಿ ಎಂಕುಲು ತೆರಿಂದ್ರ ಪ್ರಕಾರ ತುಳುನಾಡನ ಒಂಜಿ ತೂ ಇತ್ತಿನ ಅರಸು ಆ ಒಂಜಿ ಆಳೊಂದಿತ್ತಿನ ಅರಸು ಬಲೀಂದ್ರೆ ಪನ್ಪೇರು ಆಯಗೆ ಎಂಕುಲು ಆ ಪೊರ್ತುಡು ಅರಸಾಗಿ ಎಂಕುಲು ಕೊರ್ಪುನ ಪ್ರಾಧಾನ್ಯತೆ ಮರ್ಯಾದೆ ಪನ್ಪೇರು. ಈ ಬಲೀಂದ್ರನ ಬಗ್ಗೆ ಎಂಕೊಂಜಿ ಕಾರಣಾಂತರಡು ತುಳುನಾಡು ಅರಸು ಆಳೊಂದಿತ್ತಿನ ಶ್ರೇಷ್ಠ ಚಕ್ರವರ್ತಿ ಬಲಿ ಚಕ್ರವರ್ತಿನ ಶ್ರೇಷ್ಠ ಚಕ್ರವರ್ತಿ ಪ್ರಜೆಕಲೇನ ಬಾಲೆಲ್ಲಕದು ಒಂದು ತಿಂತಿತ್ತಿನ ಒಂದು ಶ್ರೇಷ್ಠತೆ ಬಲಿ ಚಕ್ರವರ್ತಿ. ಆ ಬಲಿ ಚಕ್ರವರ್ತಿ ಕಾರಣಾಂತರಡು ಮುಲ್ತುಡ್ದು ಪಿದಾಡಿನ ಕಾಲ ತಿರ್ಗೊಂದು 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 ಎನ್ನ ತುಳುನಾಡು ಎಂಚ ಉಂಡು ಎನ್ನ ತುಳುನಾಡು ಎಂಚ ಉಂಡು ಕಣ್ಣು ಕಣ್ಣು ನೀರು ಉಂಡು ಪೋನಾಗ ಆನಿಗೆ ಪಣ್ತೇರಿಗೆ ದೇವರ ಪಣ್ತೀರ ಮನುಷ್ಯ ಪಣ್ತೀರ ಬಲೀಂದ್ರ ಆಟಿದ ಅಮಾವಾಸ್ಯೆ ಸೋಣದ ಸಂಕ್ರಾಂತಿ ಇಂಚ ಅದು ದೀಪಾವಳಿದ ಪೂಜೆನಿಗೆ ತೊಂದು ಬತ್ತರು ಆ ಪೊರ್ತರು ಬಲೀಂದ್ರ ಬರ್ರೆ ಪುರ್ಸೊತ್ತು ಒಯ್ನ ಮೀಡೆ ಅಪ್ಪಣೆ ದೇವರನಾಳ ಪೋತಿನ ದಿನ ಒಂಜಿ ದಿನ ಬತ್ತು ಬತ್ತು ಪೋಲ. ಇನ್ನು ಕೇರಳ ರಾಜ್ಯಡ್ಲ ಬಲಿ ಪೂಜೆ ಉಂಡು ಖಂಡಿತ. ಮಂಡಲ ಬುಡುಪಾದ ಬಲೀಂದ್ರ ಪೂಜೆನ ಅದು ಆಯನ ಲೆಪ್ಪುನ ಅಂಚೆನೆ ಮುಲ್ಪರ್ದು ಉಚ್ಚಿಲ ಕಡತನ್ನು ಪೋನಗ ಮರ್ದಿನ ಅಗಲಿಗೆ ದೀಪಾವಳಿ ಪಡ್ಡವೇದ ಮುಲ್ಕಿ ಅಂಚಿ ಮನದಾನಿ ಮನದಾನಿ ಅಂಚೆನೆ ಅಲ್ಪ ಮೊಗವೀರ ಸಮಾಜದಾಗಲಿ ಆನಿ ಅಗಲ ಮೀನು ಪತ್ತೆರೆ ಪೋಪಿನ ಇಂಚಿನ ಪರಿಕರ ಉಂಡು. ದಿಂಡು ಪೂಜೆ ಪಂಡದು ಮಲ್ಪುವೆರು ಓಡೋಡು ಪಾಂಡಿಡು ಮಾತ ದಿಂಡು ಪೂಜೆ ಮಲ್ತದು ಎಂಕಲಿಗೆ ಅಪ್ಪನೆ ಕೊಡ್ಲೆ ದೇವರೇ ಪಂಡದು ಒಂದು ಪುರಾಣ ಅಂತರ್ಗತವಾಯಿಂಚಿತ್ತಿನ ವೈದಿಕರು ಇನ್ನು ಮಾತಾಡಲ. ನಮ್ಮೊಂದು ಬೈದು ಇಂಚಿತ್ತಿನ ನಮ್ಮ ಪುರಾಣೋಡು 10 ಅವತಾರೋಡು ವಾಮನ ವಾಮನ ಅವತಾರ ಒಂಜೆ ವಾಮನ ಅವತಾರಡು ಪರಮಾತ್ಮೆ ಬಲಿ ಚಕ್ರವರ್ತಿ ಅಸುರ ಚಕ್ರವರ್ತಿ ಶತಯಾಗ ಮಲ್ತದು ಮಿತ್ತು ಪೋಪೆ ಬಣ್ಪಿಂಚಿತ್ತಿನ ಸಂದರ್ಭೋಡು ಎಲ್ಲಿಯ ಕುಂಟ ಮಾಣಿಯ ಮಾಣಿಯಾದ ತತ್ರ ಪಸೊಂದು ಬರ್ತದೆ ದಾನ ದಾನ ಕೇಳುದು ಮೂಜಿ ಹೆಜ್ಜೆ ಮೂಜಿ ಹೆಜ್ಜೆ ಕೊಡುದು ಒಂಜಿ ಹೆಜ್ಜೆನು ಅವು ರಡ್ಡು ಹೆಜ್ಜೆನು ಆಕಾಶ ಪಾತಾಳ ಆಯನ ಮಂಡೆ ಮಿತ್ತು ದೀರ್ ತೀರ್ಥ ಸುತಾಳಗು ಡೊಂಕಿಯರು ಅದಾಗ ಈ ಈ ಪೊರ್ತುಡು ದೀಪಾವಳಿದ ಪೊರ್ತು ಮಿತ್ತು ಬಲ್ಲ ಪನ್ಪಿನಾಲ ಅಲ್ಪಲ ವರದಾನ ಕೊಡ್ತೇರ್ಗೆ ಅಂದ ಪುರಾಣಡ್ಲ ಉಂಡು ಅಂಡ ತುಳುನಾಡು ಒಂಚೂರು ವಿಭಿನ್ನತೆ ಉಂಡು ಬಂದು ತುಳುವೆರು ಸಂಪೂರ್ಣ ತುಳುವೆರ್ನ ಆಚರಣೆನೇ ಬೇತೆ ಅಂದ್ ಖಂಡಿತವಲ್ಲ ಎಂಕುಲು ಅವೇನೇ ನಮ್ಮೊಂದು ಬೈದ ಅಂದ್ ದಾಯಪಂಡ ಪುರಾಣೋಡು ಎಂಕುಲು ನರಕ ಚತುರ್ದಶಿ ಪಂಡ ಕೃಷ್ಣ ನರಕಾಸುರನು ವಧೆ ಮಲ್ಪೆಗೆ ಪೂಜೆ ಎಂಕುಲು ಅವೇನು ನಂಬುಜ ದಾಯನ ಎಕ್ಕಡೆ ಬಂಡಿ ಲಕ್ಕನೆ ಒಂಜಾರು ತಿಂಗಳು ಆ ಕೆಸರು ದೆಕ್ಕೆರೆಗೋಸ್ಕರ ಬೆಚ್ಚ ಎಣ್ಣೆ ಪೂಜೆ ಬೆಚ್ಚ ಮೀ ದಣಿವು ಹಾ ಹಾ ಎನ್ಕ್ ಬರ್ತದ ಚರ್ಚೆಡ್ಲ ಬಂತೆ ಅವು ಅವು ಅತ್ತು ಎಂಕಲ್ನ ಸಂಪ್ರದಾಯ ಬೇತೆ ಎಣ್ಣೆ ಪೂಜೆ ನಾತೆಗ ಮೀತ ಬೆಚ್ಚಲ್ ಪೋಡುಂದೆ ದಾಯಗನ್ನ ಬೇತೆ ಬರ್ತದೆ ಎಂಕಲ್ ಸಮಕಟ್ಟು ಮೀಯರಿಗಲ ರಡ್ಡು ಕೊಡಪ ನೀರು ಮಾಯ್ತೊಂಡೇರು ಬಲ್ತೇರು ಕಂಡೋಗು ಅಂಚಿತ್ತನ ಪೊರ್ತು ಇತ್ತು ಗೊತ್ತಾನದ ಅಂಚ ಅಂಚ ಅದು ತುಡರು ತೋಜದು ಪೂರ ಪರಿಪೂರ್ಣ ಮರ್ದಿನ ಗೋವುಲನ ಪೂಜೆ ಮೂಜನೇ ದಿನ ದೀಪಾವಳಿದ ಕಡೆತ ದಿನ ಒಂದೇ ತಾ ಬಗ್ಗೆ ಚರ್ಚೆ ಮಲ್ಪೋಣ ಒಂಜಿ ಎಲ್ಲ ವಿರಾಮದ ಬಗ್ಗೆ. ವೀಕ್ಷಕರೇ ತೂಯರತೆ ದೀಪಾವಳಿ ಪನ್ಪುನ ಮೂಜಿ ದಿನತ ಒಂಜಿ ಪರ್ಬೋಡು ರಡ್ಡ ಸುರುತ ದಿನದಾದ ರಡ್ಡೆ ದಿನದಾದ ತೂಯರ ಅಂಚನೆ ಮೂಜನೇ ದಿನದಾದ ಗೋಪೂಜೆ ಲಕ್ಷ್ಮೀ ಪೂಜೆ ಬೊಕ್ಕ ಆ ಇಂಕುಲು ಕೃಷಿಕ್ ಉಪಯೋಗಿಸಿನ ಪರಿಕರಗಳ ಪೂಜೆ ಒಂಜಿ ಆಪುಡು ಎಂಚ ಆಪುಡು ಏನ ಆಪುಡು ಉಂದೆತ ಬಗ್ಗೆ ತೆರೆಯೋನ್ಗ ಒಂಜಿ ಪುಂಟ ವಿರಾಮದ ಬೊಕ್ಕ. ತುಡರ ಪರ್ಬ ಈ ವಿಶೇಷ ಕಾರ್ಯಕ್ರಮಗೂ ಬೊಕೊಂಸಲಯನ ಮೋಕೆಡ್ ಎದುಕೊನೊಂದುಲ್ಲೆ ಜನಪದ ವಿದ್ವಾಂಸರಿತ್ತೇರು ದೀಪಾವಳಿದ ಒಂಜೇ ದಿನ ರಡ್ನೇ ದಿನದ ವಿಧಿವಿಧಾನ ಕ್ರಮದ ಬಗ್ಗೆ ಪನ್ನೊಂದಿತ್ತೇರು. ಅಂಚ ದೀಪಾವಳಿದ ಕಡೆತ ದಿನ ಕಡೆತ ದಿನ ಆಯ್ನಂಚಿನ ಪಾಡ್ಯ ಪಾಡ್ಯಗೆಂಕುಲು ವಿಶೇಷವಾದ ಗೋಪೂಜೆ ಮಲ್ಪುವ ಗೋಪೂಜೆ ದಾಯಗ್ ಮಲ್ಪೋಡು ಏನೇಕ ಮಲ್ಪೋಡು ಇದರ ಬಗ್ಗೆ ತೆರೆಯೊಂದು ಪೋಕ ಯಾನ ಬಿನ್ನೇರಿಗೆ ಬೊಕೊಂಸಲ ಮೋಕೆಡ್ ಎದುಕೊಂಡ್ರೆ ದೀಪಾವಳಿದ ಕಡೆತ ದಿನ ದಿನ ರಡ್ನೇ ದಿನ ಪರ್ಬದ ಪಾಡ್ಯ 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 ಪರ್ಬದ ಪಾಡ್ಯ ಪನ್ಪನೇ ಒಂಜಿ ವಿಶೇಷತೆ ಪರ್ಬದ ಪಾಡ್ಯ ಬಕ್ಕ ಗೋಪೂಜೆ ಪುಲ್ಲೆರ ಕಾಣಲಕ್ಕಿಯರು ಐವನ್ ಕೈ ಕಂಜಿಲ್ ಕಿದೆಟ್ ಅಂದ್ ಒಂಜಿ ರಡ್ಡ ಅಂದ್ ಇತ್ತೆ ತಗಲು ಇಲ್ಲದ ಗುರ್ಕಾರ ಸಮೇತ ಬತ್ತದು ಪೆತ್ತೋಲು ಮೀಪಾದು ಇಲ್ಲದ ಇತ್ತೆ ಇನ್ನ ಗೊತ್ತುಂಡೆ ಆನು ಪಣ್ಣುಲು ಒಂಜಿ ಗೋ ಸಂರಕ್ಷಣೆ ಅನ್ಪೇರು ಅಗಿಲ್ ಇಲ್ಲಡ್ ಪಟದೀದೆ ಪೂಜೆ ಮಲ್ಪುನು ಗೋವುದ ಇಲ್ಲಡ್ ಗೋವು ಗತಿ ಇಜ್ಜಿ ಗೋವುದ ಪಟ ಪಟ ಪನ್ಪುನ ಇಜ್ಜಿ ಇಜ್ಜಿ ಗೋ ಪೂಜೆ ಮಲ್ಪುನ ಫೋಟೋ ದೀದೆ ಪೂಜೆ ಮಲ್ಪುನು ಇಪ್ಪಾಡು ಐವನ್ ಓದು ಕೈ ಕಂಜಿಲ್ ಆ ಜವಣೇರು ಮಾತ ದೇರೊಂದು ಮಾತ ಆನು ಪೊಣ್ಣು ಅಂತ ಪೇರು ತೂವೇಜಿ ಮಾತ ದೇರೊಂದು ಅದಾಗ ಪೊಣ್ಣು ನೀರು ಪಡೆತೊಂದು ತೋಡುಗೆ ತೋಡು ತೋಡು ಸಿಮದ್ರ ಕೆದು ಪೂರ ದಿಕ್ಕಡು ಪೂರ ದಿಕ್ಕಡು ಪೋಯರು ಈ ಅರೆ ತಾರಿ ಮಡಲ್ ಉಂಡತೆ ಅವು ಲತ್ ಅರೆ ಮಡಲ್ದ ಲತ್ ಉಂದೇನು ಮತ್ತೆ ಮತ್ತೆ ಸಿಗುತ್ತದು ಎರ್ಲೆಗ್ ಮತ್ತೆ ಬೇನೆ ಆವನ್ ಲೆಕ್ಕ ಪೊಲ್ಲುಡು ಮೇಯ್ ದೇಕದು ಪೊಲ್ಲುಡು ಮೀಪಾಯರ್ ಮೀಪದು ಅಲ್ಲಿ ಕಂಡೆ ಪೂ ಉಂಡು ಪಂಡು ಅಲ್ಲಿ ಕಂಡೆ ತಾವರೆ ಪೂದ ಒಂಜಿ ಕಾಟು ಜಾತಿ ಕೆದುಟ್ಟು ಮಾತ್ರ ಒಂಜಿ ಜಾತಿ ಅಲ್ಲಿ ಕಂಡೆ ಪೂನು ಕೊಯ್ತ ಮತ್ತದು ಗೊಂಡೆ ಪೂ ಸೇಮತಿಗೆ ಪೂ ಬೊಕ್ಕ ಈ ಈ ಮಿಠಾಯಿ ಪೂ ಮಿಠಾಯಿ ಪೂ ಐತ ಒಂಜಿ ಮಾಲೆ ಕಾಡುದ ಪೂ ಹೂವು ಮುಲ್ಪ ನಮ್ಮ ತೋಟಡು ಹೂವು ಪೂಜೆ ಉಂಡು ಇದನ್ನ ಮಲ್ಲಿಗೆ ಸಂಪಾಗೆ ಪೋತಿಜೇರು ಕಾ ಮುಲ್ಪ ಒಲ್ಪ ತಿಕ್ಕುಂಡು ಅವೇನು ಪತೊಂದು ಬತ್ತದು ಐಕಲೆ ಪೊರ್ಲುಡು ಈ ಬಟ್ಟಲ್ದ ಲೆಕ್ಕ ಹಾ ಅಚ್ಚಿ ಸೇಡಿ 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 ಪೊರ್ಲುಡು ಅಚ್ಚಿ ಬರೆದು ಐಕಲೆ ನಾಮ ಮಾತ ಪಾಡ್ದು ಏತು ಪೊರ್ಲು ಏತು ಪೊರ್ಲು ಗೊತ್ತಾಣತ ಇಲ್ಲದ ಆನಿ ಕೈಕಂಜಿಲೆಗೋಸ್ಕರನೆ ಪೊಣ್ಣದ ಇರೇಟ್ ಗಟ್ಟಿ ಕಡುಬು ಗಟ್ಟಿ ಪೊಣ್ಣದ ಇರೇಟ್ ಐಕಲೆ ಮಡತ್ ಕೈಕಂಜಿಲೆಗೋಸ್ಕರನೆ ಅಡ್ಡ ಬೇಯ್ಪದು ಪೊಣ್ಣು ಇಲ್ಲದ ಗುರ್ಕಾರ್ಜಿ ಅಂಚನೆ ಮುತ್ತೇಸಿ ಪೊಣ್ಣುಲು ಐಕ ಆರತಿ ಕೊಣತು ಐಕಲೆಗ್ ತುಡಾರು ತೋಜವನು ತುಡಾರು ತೋಜದು ಕಾರ್ ಬತ್ತದು ಅಪ್ಪೆ ಎಂಕ್ಲೇನು ಸರ್ವತ್ರ ರಕ್ಷಣೆ ಮಲ್ಪಲೆ ಪಂಡ ಕೈಕಂಜಿಲೇನ ಕಾರ್ ಬತ್ತುವೆರ್ ಕಾರ್ ಬತ್ತದು ಪೂಜೆ ಐಕಲೆಗ್ ತಿಂದ್ರೆ ಬಂಜಾರು ತಿಂದ್ರೆ ಈ ಮೂಜಿ ದಿನಲ ಒಂಜಿ ಪರಂದು ಪರಂದು ಗಟ್ಟಿ ಮಾತ ಐಕಲೆ ಖುಷಿ ಇಟ್ಟು ಮನಸ್ಸು ಸಂತೃಪ್ತಿ ಆನಿ ಐಕಲೆಗೆಲ್ಲ ರಜೆ ಮೂಜಿ ದಿನ ಇಲ್ಲದಗಲೆಗೆಲ್ಲ ರಜೆ ಪುರುಷೊತ್ತು ಮಧ್ಯಾಹ್ನ ಮತ್ತೆ ಏನೋ ಮತ್ತೆ ಮತ್ತೆ ನಮ್ಮ ಈ ರೆಕಾರ್ಡ್ ಬಂದ್ಲಿದ್ದು ದೀಪಾವಳಿ ಪರ್ಬದಾನಿ ದೈವದ ಮನೆ ಮಂಚ ಮತ್ತೆ ಪೂಜೆ ನಡಪುಂಡು ಓ ಮತ್ತೆ ಗಜ್ಜೆ ಪಾಡ್ದು ಮತ್ತೆ ಪೂಜೆ ನಡಪುಂಡು ಮನೆ ಮಂಚವು ದೈವಲ ಮನೆ ಮಂಚ ದೀಪಾವಳಿ ಪರ್ಬದಲ್ಲಿ ಎಕ್ಕೊಂಡು ಮರ್ದಿನ ಈ ಮಿಸೆಲ್ ದೀಪಿನ ಒಂಜಿ ಕ್ರಮ ಉಂಟು ಹಿರಿಯರ್ನಗಲಿ ಮರ್ದಿನ ಅಲ್ಲ ಮರ್ದಿನ ಕುಂಟು ದೀದು ಮರ್ದಿನದ ಮಿಸೆಲ್ ಆಯ್ಬಕ್ಕ ದುಮ್ಮು ಮತ 35 ವರ್ಷ ಕುಂಟುಲ ಕರಂಕದ ಕುಂಟು ಬಂದು ಅಂತಾರೆ ಐಕ್ ಮಜ್ಜಿ ಬಸದು ಅವು ಆ ಕುಲೆ ಕುಲೆ ಎಲ್ಲ ತುತ್ತೇರೆ ಆ ಒಂದಿನ ಪರಿಸ್ಥಿತಿ ನಮ್ಮಗಲ್ಲ ಒಂಜಿ ಮೌಢ್ಯ ಪೊಟ್ಟುಲ ಈತ ಅಂಚತ್ತು ಯಾನ್ ಏತೋ ದಿಕ್ಕಡು ಪನ್ಪಿನ ಉಂಟು ನಿಗಲ್ ಮಿಸೆಲ್ ದೀದು ಮರ್ದಿನ ನಿಗಲೆ ತುತ್ತುಲೆ ಸೀರೆ ತುತ್ತುಲೆ ಬಾರಿ ಸಂತೋಷ ಕುಂಟು ದೀವೋಡೆ ಅನ್ ಆಂಡ್ ಅವು ಆಯ್ಬಕ್ಕ ಮಾತೆಲ್ಲ ಪುರ್ಸೊತ್ತು ಸೋಡಿಗೊಬ್ಬನು ತಡಿಮುಗ್ಳಿಗೊಬ್ಬನು ಪೊಕ್ಕಗೊಬ್ಬನು ಒಂದು ಮತ್ತೆ ಭಾರಿ ಪರ್ಬು ಖುಷಿ ಖುಷಿ ಒಡ್ಡೆಲ್ಲ ಒಡ್ಡೆ ಒಡೆ ತಿರುಗೇರೆ ಪೋಪುಜೇರು ಆಗಲ್ಲ ಊರ್ದವಳೆ ಈ ಇತ್ತೆ ನಮ್ಮ ಪ್ರಧಾನಮಂತ್ರಿ ಪಣಪೇರತ್ತು ಸ್ವಚ್ಛ ಭಾರತ್ ನಮ್ಮ ಹಿರಿಯರ್ನಲ್ಲಿ 1000 ವರ್ಷ ಇದ್ದಾರೆ. ಈ ಬೆನ್ನಿದ ಪೊರ್ತುಡು ಅಲ್ಪ ಅಲ್ಪ ಕಾರಿಗೆ ಉಪದ್ರ ಕೊರ್ಪಿ ನಾವು ಬೆಲ್ಲ ಮುಳ್ಳುಂಡು, ಕರ್ಣದ ಮುಳ್ಳುಂಡು, ಚೂರಿ ಮುಳ್ಳುಂಡು, ಈ ಪೂರ ಮುಳ್ಳು ಅಲ್ಪ ಅಲ್ಪ ಕಡ್ತದು ಒಂಜಿ ಬದಿಕ್ ಪಾಡುವೆ, ರಾಶಿ ಪಾಡುವೆ. ಈ ಮುಳ್ಳ ಮುಟ್ಟೆಯಪ್ಪ ಇನಿ ಮುಳ್ಳ ಮುಟ್ಟೆ ಇಡೀ ಊರ್ದ ಒಂಜಿ ಒಂಜಿ ಪತ್ತೇರಿ ಕೂಟದ ಒಂಜಿ ಮೈದಾನ ಪಡೆದು ಮೈದಾನ ಪಡೆದು ಅಲ್ಪ ಮಾತ ಊರ್ದ ಬುಲ ಇದ್ದಿನ ಆ ಮುಳ್ಳು ಗಂಟೆ ಪೂರ ಕಜಾವು ಒಟ್ಟು ಅಂತ ನೇಲ ರಥತ ಮಲ್ಲ ತೇರ್ದ ತೇರ್ದ ಲೆಕ್ಕ ಮುಳ್ಳ ಮುಟ್ಟೆನು ರಾಶಿ ಪಾಡಿಯರ್, ರಾಶಿ ಪಾಡ್ದು ಇಡೀ ಊರ್ದಾಗಲು ಕೂಡಿಯರ್, ಹೆರಿಯರೆಲ್ಲ ಕೂಡಿಯರ್. ಅಲ್ಪ ಮುಳ್ಳ ಮುಟ್ಟೆಗೆ ಒಂಜಿ ಗುರ್ಕಾರ್ಲಿನ ಸಮಕ್ಷ ಮುಡೆ ಮತ್ತು ತೂಗೊರ್ಪಿನ ಉಂಟು, ತೂಗೊರ್ನಾಗ ಡೋಲು ತಿನ್ನ ಡೋಲು ಮತ ಮತ ಸಂಭ್ರಮಣೆ ಕೋರ್ದು ಜವಣರು ನಲ್ಪೂನ ಉಂಡು ತಮಾಷೆಗೆ. ದೇವಸ್ಥಾನ ಶಕ್ತಿಗಲ್ಲು ದೇರ್ಪು ಗರಡಿ ದೇವಸ್ಥಾನ ಶಕ್ತಿಗಲ್ಲು ದೇರ್ಪು ಈ ಮುಂಡ ತಪ್ಪಂಗಾಯಿ ಪಾಡ್ನ ಉಂಡು, ಈ ವೀರ ಪ್ರದರ್ಶನ ಪ್ರದರ್ಶನ ಒರಿ ಹಿರಿಯರು ಹಿರಿಯರ ಕೈಟು ಒಂದು ತಾರೆಗೆ ಒರಿಪೇರು ಅವು ಭೂಮಿ ದೀಪೇರು ಅವಿನ ಏರು ಪತ್ತೊಂಡೆ ಅಲ್ಪ ಶುರು ಆಪುಂಡು. ಜಟ್ಟಿ ಆತಗ ಜೋಕುಲೇನ ಈತೆಲ್ಲಕ ನರಸೈದಿನಗಲ ಈತ ಈತ ಇಂಚಿನ ಈತ ಜೋಕುಲ ಮಾತ ಆ ಶಕ್ತಿ ಇಜ್ಜಿ ಉಲ್ಲದು ಇನಿಕಲ ನಮ್ಮಗಲೇ ವೀರಧನೋಡು ಮೇರೆ ಅವ್ನು ನಮ್ಮಗಲೇ ಇನಿಕಲ ಅಂಡ್ ಈತೆಲ್ಲ ಬೇತೆ ಜೋಕುಲು ಲಾಪಿನ ಹೊತ್ತು ಅಂಚಿತ್ತಿನ ಶಕ್ತಿ ಆ ಪೊರ್ತುಡು ಇತ್ತು ಬೆನ್ಪಿನಗಲು ಒಟ್ಟುಡು ಐದು ಬೊಕ್ಕ ನಿಜವಾದ ದೀಪಾವಳಿ ಪರ್ಬದಾನಿ ತುಳಸಿ ಪೂಜೆ ಮಲ್ಪುನು ದೀಪಾವಳಿ ಪರ್ಬದಾನಿ ದೀಪಾವಳಿ ಐದು ಬೊಕ್ಕ ಈ ಅಂಗಡಿದಾಗಲು ಬೇರೆದಾಗಲು ಲಕ್ಷ್ಮೀ ಪೂಜೆ ಮಲ್ಪು, ಲಕ್ಷ್ಮೀ ಪೂಜೆ, ಲಕ್ಷ್ಮೀ ಪೂಜೆ, ಧನಲಕ್ಷ್ಮೀ ಪೂಜೆ, ಧಾನ್ಯ ಲಕ್ಷ್ಮೀ ಪೂಜೆ ಒಂಜಿ ಅವು ಈರು ಪಣ್ಲೆಕ್ಕನೆ ಪೂರ ಕೃಷಿ ಉಪಕರಣವು ಕೊರಲು ಕಟ್ಟನಗ ತುಳಸಿ ಎದುರು ಉಜ್ಜರು ಬೋಡು, ಕಲಶ ಬೋಡು, ನಾವೆರು ಬೋಡು, ಪೂರೆಲ್ಲ ಬೋಡು ಅಲ್ಪ ಆನಿ ಆನಿ ಈ ಪರ್ಬದ ಅನಿಲ್ಲ ಮಾತೆ ಎಣ್ಣೆ ಪೂಜಿದು ಐಕು ಪೂ ಬಾರ್ದು ಐಕು ತುಡಾರು ತೋಜ ಪರಿಕರಗಳ ಎಣ್ಣೆ ಪೂಜೆ ಎಣ್ಣೆ ಪೂಜಿದು ತುಡಾರು ತೋಜದು ಅವು ಶಾಶ್ವತವಾದ ಬೋರ್ಡ್ ಕಂಜಿ ಕೈ ಕಂಜಿ ನುಗ ನಾಯರು ಒಂದು ಇಜ್ಜಿರ ನಗಮಾನ ದಾಲ ಮಲ್ಪೆಡ್ಲ ಖಂಡಿತವಾಗ್ಲ ದಾಲ ಮಲ್ಪೆಡ್ಲ ಐಕೋಸ್ಕರ ಮಾತೆಲ್ಲ ದಾಯಗನ್ನ ಅಮ್ಮ ಒಂಜಿ ಸಂಸ್ಕೃತಿ ಏನೋ ಅನ್ಪುಂಡು ನುಗ ನಾವೇರು ಪರತಾಯಿ ಕೂಡಲೇ ಅವೇನು ದಿಕ್ಕೆಲ್ಲ ದೀಪುಜೇರು ಉದಲ್ ಪಸುದೇ ಪೋಡು ಒಂಜಿ ಬದಿ ದಿಕ್ಕೆಲ್ಲ ದೀಪುಜೇರು ದಾಯಗನ್ನ ನಂಗೆ ನುಪ್ಪು ಕೊಡ್ತೀವಿ ನಾವು. ಆತ ಪವಿತ್ರವಾಯಿನ ಭಾವನೆ ನಮ್ಮ ತುಳು ಎರಡಿರ್ತೇನೆ ಏತ ಒಂದು ಶ್ರೇಷ್ಠ ಸಂಸ್ಕಾರದುಲೆ ಆನ್ ಅವು ಆಯ್ಬಕ್ಕ ಪೂರ ಜನಕ್ಕಲ ಆನಿ ಮೂಜಿ ದಿನ ಪುರ್ಸೊತ್ತೆ ಪುರ್ಸೊತ್ತೆ ಇತ್ತ ಮಾತ ಬೇತೆ ಬೇತೆ ದೇವಸ್ಥಾನೋಡು ಪೂಜೆ ನಡಪುಂಡು ಒಂಜಿ ತುಡರ ಪರ ಪಾಡ್ಯ ಪುರ ಆಯ್ನಡ್ದು ಕಾರ್ತಿಕ ದೀಪೋತ್ಸವ ಒಂದು ಸಂಭ್ರಮಾಚರಣೆ ಒಂಜಿ ವೈದಿಕ ವಿಧಾನ ತಗೊಂಡು 10 15 ದಿನ ಅಕುಲ ಒಂಜಿ ತುಳಸಿ ಪೂಜನೆ ಪ್ರತ್ಯೇಕವಾದ ಮಲ್ಪೇರು ಇತ್ತೆ ಆಚರಣೆ ವೈಭವೀಕರಣ ಒಡೆಮುಟ್ಟ ಆತನಾಗ ಆಯ್ತ ಮೂಲ ತಿರುಳು ಗೊತ್ತುಜ್ಜಿ ಇದು ಗೊತ್ತುಪ್ಪು ದುಮ್ಮು ಉಡಾರಿಗೆ ಮಲ್ತೊಂತೇರು, ಗಟ್ಟಿ ಮಲ್ತೊಂತೇರು. ನಮ್ಮಗಳಿಗೆ ಈ ಮಿಗಿರು ಮಿಂಚಿದ ತಿಂಡಿ ಬತ್ತ ಗೊತ್ತುಚ್ಚಿ, ಅವು ನಮ್ಮ ಪಿದಾಯಿಡದೆ ತಿಂದು ಬರೋಡು ಅತಿ ಮುಂದೆ ಗೊತ್ತುಚ್ಚಿ. ಇತ್ತೆ ಅಂಚತ್ತು ಇತ್ತೆಂಚಿನ ಪರ್ಬೋಗು ಹೋಟೆಲ್ ಪೋಯಾರು ಅವೇನು ಪೂರ ಗೋರವನ್ನು ಬತ್ತೇರು. ಓ ಈ ದೀಪದ ಅಂಗಡಿ ಪೋಯಾರು ಅಲ್ಪರ್ದು ಗೋರವ ಬತ್ತೇರು. ಅವೇ ದೀಪಾವಳಿ. ಇದ ಪಟಾಕಿ ಸಮೇತ ನಮ್ಮಲ್ಪ ಗೂಡು ದೀಪಲ್ಲೇ ನಮ್ಮಲ್ಪ ಇತ್ತೀಚಿ, ದೇವಸ್ಥಾನದಲ್ಲಿ ಮಾತ್ರ ಇತ್ತೀನಿ. ಅವು ಕ್ರಮೇಣ ನಂಗೆ ಬರ್ತೇನೆ ಮಾರಾಟ ಮಳಿಗೆ ಬೋಡ ಅವು ಶುರುವಾಣ ಮಾರಾಟ. ಅಲ್ಲ ಹಿರಿಯರಡಕ್ಕೇನು ಪಟಾಕಿ ಬಿಡ್ಪುನ ಒಂಜಿ ಇತ್ತೆದ ಜೋಕುಲೆಗ್ ದೀಪಾವಳಿಗೆ ದಾಲ ಬುಡ್ಚಿ, ಇರ್ನ ಕುಂಟು ಬುಡ್ಚಿ, ತಿಂಡಿ ಬುಡ್ಚಿ, ದಾಲ ಬಿಡ್ಚಿ, ಈ ಬಣ್ಣ ಬಣ್ಣದ ಪಟಾಕಿ ದುರ್ಸು ಇತ್ತು. ನಾನು ಈ ಪಟಾಕಿದ ಸಂಸ್ಕೃತಿ ಏನ ತುಳುನಾಡು ಉಂಡು ಪಟಾಕಿದ ಎಂಕ್ ತೆರಿದ್ ಲೆಕ್ಕಡು ಭಾರಿ ಕಡಿಮೆ. ಒಂಜಿ ಓಲಿ ಪಟಾಕಿ ಇತ್ತು, ಓಲಿ ಪಟಾಕಿ, ನೆಲಗೊಮ್ಮ ನೆಲಗುಮ್ಮೆ ಅವಿನ ದರ್ತಿಗಳ ಶಬ್ದ ಇತ್ತೆ ಒಂದು ಮನೋರಂಜನೆ ಒಂಜಿ ಸಾಕ್ಷಿ ಆಗ್ತದೆ. ನಾವು ಗಮ್ಮತ್ ಆಪುಂಡು, ಕಣ್ಣು ಪೋಪಿ ನೇತಿ ಅಂತವು, ಕೈ ಪೋಪಿ ನೇತಿ ಅಂತವು. ಲೆಕ್ಕಡ್ತು ಒಂದು ಪಂಡ ಮನೋರಂಜನೆ ಆಪುಂಡು, ಬೊಕೊಂಜಿ ದಿಕ್ಕಡ್ತು ಅನ್ನೋದು ವಾಯು ಮಾಲಿನ್ಯ ಆಪುಂಡು. ಖಂಡಿತನೇ ಮನೋರಂಜನೆ ಅತ್ತು ಇತ್ತ ವಾಯು ಮಾಲಿನ್ಯ, ಶಬ್ದ ಮಾಲಿನ್ಯ, ಕೆಬಿ ಪೊಟ್ಟಾದು ಪೋಪಿನಿ, ಕಣ್ಣು ಪೊಟ್ಟಾದು ಪೋಪಿನಿ, ಏತು ಜೋಕಲ್ನ ಪ್ರಾಣ ನಷ್ಟ ಆಪುಂಡು. ಇಟ್ಟು ಪಟಾಕಿದ ಅಂಗಡಿ ತೂಬುರ್ದು ಏತು ಜನ ಪೋಪಿ. ಇತ್ತ ಮತ್ತ ಪರಿಸರ ಉದಕ್ಕೆ ಪರಿಸರ ಸ್ನೇಹಿ ಅದು ಮಾತ್ರ ತಯಾರು ಮಲ್ತೊನ್ಲೇರು. ಅಂಡ ಏತು ಕಾಲ ಅವು ಮತ್ತ ಆತು ಒಂದು ಆಪುಜಿ ಏನ ಬಲ ಬರ್ಪುಜಿ. ಒಟ್ಟುಡು ತುಳುನಾಡುದು ನಮ್ಮ ತುಳು ಇನ್ನು ಬೆನ್ನು ಬೆನ್ಪಿನ ಕಡಿಮೆ. ನಮ್ಮ ದೀಪಾವಳಿ ಒಂಜಿ ಕೊಳಲು ಕಟ್ಟುನೇಗೆ ಯಾರನ್ನೂ ಇಲ್ಲಡ್ಲ ಕಂಡದು ಬರ್ತದೆ ಕೊಳಲು ಕಟ್ಟುನು ಏನೋ ಏತೋ ದಿಕ್ಕಡು ಪನ್ಪಿನ ಉಂಡು. ಜೂನ್ ತಿಂಗಳು ಬರ್ನಾಗ ಬೇಷ ಹಾಕೇರಿಗು ಒಂಜಿ ಪುಂಡಿ ಬಾರ್ ಕೊಣತ್ರ ಒಂಜಿ ಚೂರು ಜಾಗ್ರತೆ ಮಲ್ತದೆ ಐಟ್ ಪಾಡ್ಲಿ ನಿಗಲಿಗೆ ಕೊರಲ್ ಕಟ್ಟುನು ಪೊರ್ತರು ಬೋಡೇನಾತು ಕೊರಲ್ ಆಪುಂಡು. ಆ ಕೊರಲ್ ಕಟ್ಟುನು ಖುಷಿಯೇ ಬೇತ, ಖುಷಿಯೇ ಬೇತ ನಿಗಲ್ ನಮ್ಮ ಇಲ್ಲ ಕುಡಿಯೋದು ಕಣ್ಣತ್ತು ಮಲ್ಪುನು. ಇತ್ತೆ ಏರೇರು ಮತ ಬುಳೆಪದು ಇಗರ್ಜಿಲೇಡು ದೇವಸ್ಥಾನಲೇಡು ದೈವಸ್ಥಾನಲೇಡು ಕುರಲ್ ಗರಡಿಲೇಡು ಕುರಲ್ ದಾನ ಮಲ್ಪುನ ಒಂಜಿ ಸಂಪ್ರದಾಯ ಬೈತನು. ನಮ್ಮ ಆತ ನಿರ್ವೀರ್ಯರಾತ, ಆತ ನಿಶಕ್ತರಾತ, ದಾಲ ಅಗತ್ಯಜಿ ನಮ್ಮನೆ ಮಲ್ಪೇರಾಪುಂಡು. ಒಂಜಿ ಈತು ಬಾರ್ ಪಾಂಡ ಅವು ತಯಾರಾಪುಂಡು. ಭೂಮಿಯಪ್ಪ ಆತು ಒದಗದು ಕೊರ್ಪುಂಡು. ಆ ಕೊರಳು ಕಟ್ಟುನ ಕೈದಾಂಡು, ಬೆನ್ನಿ ಬೆನ್ಪಿನ ಕೈದಾಂಡು, ಜಾಗನ ಮಾರಿಯ ಗಮ್ಮತ್ತು ಮಲ್ತ. ನಮ್ಮ ಸಂಸ್ಕೃತಿಗೆ ನಮ್ಮನೆ ಕುಡರಿ ಪಾಡ್ನು ವಿನಃ ಬೇತೆ ಏರ್ಲತ್ತು. ನಮ್ಮನೆ ನಮ್ಮನೆ ನಂಗೆ ಬೆನ್ರೇಗು ಕೇಣಿಕುಳ್ಳು ಏರು ಬೆನ್ಪಿನಿ ಏರು ಬೆನ್ಪಿನಿ ಮಗೆ ಅಮೇರಿಕ ಉಡುಲ್ಲೆ ಒಕ್ಕದು ಇಲ್ಲೆ ಆಗಿನ 22 ಪೆರ್ಪಿಂಚಿನ ಸಂಸ್ಕಾರ ಕೈದಾಂಡು ಅವು ಆವಡೇನು ಬನ್ಪಿರತ್ತೆ. ಆಂಡ ಕನಿಷ್ಠವಾದ ನಮ್ಮಡೆ ಏತು ಸಾಧ್ಯ ಉಂಡು. ಎಲ್ಲಿಯ ಬಾಲ್ಯ ಪಸಿ ನಾವು ಪರಬೇರು ಮುಟ್ಟ ಕಂಡೋ ಜತ್ತೊಂದುತ್ತ ಕಾರ್ತಿಂಗೊಲ್ಟ ಆವಡು ಕೇಯಿತ ಪುರ್ತುಗ ಆವಡು ಜತ್ತೋ ಅಂತ ಇನ್ನು ಒಲ್ಪೊಂಡು ಆ ಸಂಸ್ಕೃತಿ ಓಲ ಒರಿತಿಜಿ ಆಯ್ತು. ಅದು ನಮ ತಾನೇ ತಾನೇ ಅದು ನಮ್ಮ ನಮನೇ ಸುಧಾರಿಸೋ ನೋಡು. ಇಂಗ್ಲೀಷ್ ಒಂದು ಶಬ್ದ ಉಂಡು ಓವು ಮರ್ದು ಗೆತೊಮ್ಮಿ ನಡೆದು ದುಮ್ಮತ ಮರ್ದು ಗೆತೊಂಡಿದ ಲೆಕ್ಕ ಅತ್ತ ಈ ಈ ನೀನನ್ನು ತಯಾರು ಮಲ್ತೊಮ್ಮಿ ನಾವು ಎಡ್ಡೆ ಈತ ದಿಕ್ಕೊಂಡು ಈತ ತಿನ್ನುಂಡು ಈತ ತಿನ್ನುಂಡು ಅವು ಅವು ಅಜೀರ್ಣ ಅದು ಪೋಪುಂಡು. ಅವು ಆವಂದಿ ಲೆಕ್ಕ ನಮ್ಮಗಳು ಒಂಜಿ ಎಡ್ಡೆ ಸಂಸ್ಕಾರ ಉಂಡು. ಈತ ಅಲ್ಪ ಅಲ್ಪ ಸಭೆ ಮಲ್ಪುವರು ನಿಗಲ್ನ ಮಾಧ್ಯಮದ ಮುಖಾಂತರವಾದ ಇಡೀ ಜಾಗತಿಕ ಬಂಧುಲೆಗ್ ಈ ಒಂದೇನು ವಿಚಾರ ತೆರಿಪಾವನ ಆಪುಂಡು. ಒಂದು ಮತ್ತೆ ಎಡ್ಡೆ ಕಲಿಸೋಳು ಈತ ಜೋಕುಲೆಗೆಲ್ಲ ಆಸಕ್ತಿ ಉಂಡು, ಒಂದೇನು ಮತ್ತೆ ತೆರಿಯುವ ಆಸಕ್ತಿ ಉಂಡು. ನಮ್ಮ ನಾಗರಿಕತೆ ಏನ, ನಮ್ಮ ಸಂಸ್ಕೃತಿ ಏನ ಒಂದೇನು ತೇರ್ಪದು ಇದೆ. 20 ಶನಿ ಐತಾರ ಸೋಮವಾರ ಹಂಗಾರೆ ಬರ್ಪುಂಡು ದೀಪಾವಳಿ. ಈ ದೀಪಾವಳಿ ಪರ್ವ ಮಾತ್ರ ಇಡೀ ತುಳುವೆರೆಗೆ ಮಾತ್ರ ಇಡೀ ಜನ ಜನಾಂಗವು ಆ I ಸೇರಿದ ಅಪ್ಪೆ ಎಡ್ಡೆ ಮಲ್ಪಾಡು ಆಯುರಾರೋಗ್ಯ ಭಾಗ್ಯವನ್ನು ಒದಗಿಸಿಕೊರಡು ಅಷ್ಟದಿಯೋ ಬರಡು ದೇಶಗಾಪಿನ ಅನಿಷ್ಟೊಲ್ಲು ದೂರ ಅದು ಮಾತೆರೆಗಲ ಎಡ್ಡೆ ಮಲ್ಪಾಡು ಒಂದು ದೇವರಡು ನಾಟೋಣ. ಸರಿ, ಈತು ಪೊರ್ತು ಬತ್ತದ ದೀಪಾವಳಿ ಪರ್ಬ ತುಡರ ಪರ್ಬ ಎಂಚ ಆಚರಣೆ ಏನು ಹಿನ್ನೆಲೆ ದುಮ್ಮುದ ದೀಪಾವಳಿ ಪರ್ಬ ಎಂಚ ಎತ್ತನೆ ಇತ್ತದ ಆಚರಣೆ ಎಂಕುಲು ಓಲು ತಾಜಿ ತತ್ತೊಂದುಲ್ಲ ಪನ್ಪನ ಒಂಜಿ ಮೋಕಿದ ಒಂಜಿ ಮಾರ್ಗನ ಎಂಕಲೆ ತೋಜಾದ್ ಕೊಡಿಯಾರು. ಈತ ಸಮಯನು ಬತ್ತದ ಎಂಕಲ್ನ ಈ ಸ್ಟುಡಿಯೋಡು ಈತ ಮಾತ್ರ ಪಂದು ಕೊರ್ನೆಗ್ ಇರಗ ಹಿರಿಯರಿಗ ಏನು ಮೋಕಿಡ ಸರಿ ತಂಗ ಎಂಕಲ್ಲ ಒಳಕಿಲ್ಲ ಬರ್ಪತ್ತಾಯ್ತು. ಸರ್ ತೂಯರತೆ ವೀಕ್ಷಕರೇ, ತುಡರ ಪರ್ಬ ದೀಪಾವಳಿ ಪರ್ಬ ದುಂಬಿಚ್ಚಿತ್ತಿನ ಆ ಎಂಕಲ ಹಿರಿಯರ ಆಚರಣೆ ಮಲ್ತೊಂದಿತ್ತಿನ ಪರ್ಬ ಇನಿಕ್ ಎಂಚ ಒಂದುಂಡು ಎಂಕಲ್ನ ಪದ್ಧತಿದಾದ ಸಂಸ್ಕೃತಿದಾದ ಆಚರಣೆದಾದ ಪಂದ ಮಾತ ಎಂಕಲ್ನ ಹಿರಿಯರು ಎಂಕಲೆ ಪಂದು ಕೊರಿಯರು. ಈ ಆಚರಣೆನ ಎಂಕುಲು ತರೆ ತಗ್ಗಾಂದ್ ಪರ್ಬೋನು ಗಮ್ಮತ್ತಡು ಒಂಜಿ ತೂವನ್ಗ ಎದಿಕೋನ್ಗ ಅಂಚನೆ ಸಂಭ್ರಮ ಆಚರಣೆ ಮಲ್ಪುಗ ಪಣಂದು ತುಡರ ಪರ್ಬ ಪನ್ಪುನ ಈ ದೀಪಾವಳಿದ ವಿಶೇಷ ಕಾರ್ಯಕ್ರಮನು ಮೂಲೆ ಮುಕ್ತಾಯ ಮಲ್ಪನುಲ್ಲೇ ಮಾತೆರೆಗ್ಲ ಸೊರ್ಮೆಲು.